ಅಭಯ ಪ್ರಕಾರವಾದ ಈ ಕಾಲೋಡು ನಮ್ಮ ದೇವರಿಗೆ ಸಮರ್ಪಣೆ ಮಂತದ ಕಾಲಾದಿದ ವರ್ಷದ ಬದಲಾವಣೆ ದಯವಂಡ ಈ ವರ್ಷ ಚೂರು ಬೇಗ ಮಂತ ಕಾಲಾದಿ ಕಟ್ಟಮಂಡ ವರ್ಷದ ದಿನ ಆ ದಿನಕ್ಕೂ ಇವರು ಬೇಗ ಮಂತು ಅಂಚನ ಆ ಚಾವಾಡಿ ಮಾತ್ರ ದೈವಲ್ ಮಾತ್ರ ಒದಗದು ಕೊಡ್ತೀರಿ. ಪ್ರಥಮವಾದ ನಮ್ಮ ಸುರುಕಾದು ಆ ದೈವಲ್ನ ನೇಮೋತ್ಸವ ಮಾತಾವಂಡ ದೇವಸ್ಥಾನ ಮಾಡಿಕೊಂಡ ದೇವರಿಗೆ ರಥೋತ್ಸವ ಆ ಚೋರ್ಣೋತ್ಸವ ಅಂಚನೆ ಕೊಡಿಯೇರ್ನೆ ಅಂಚನೆ ದೈವಲಿಗೆ ಚೋರ್ಣ ಇರ್ಸವನ ಸಂಪ್ರದಾಯ ಅಂಚಾದಿ ನಮ್ಮ ಬಯ್ಯಾದ ಪುರ್ತು ಗೋಧು ಲಗ್ನಡು ಏರ್ನವಂಚನ ಚೋರ್ಣ ಏರ್ನವಂಚನ ಚೋರ್ಣ ಇಷಾ ಅಮೃತ ಎರ್ತೇಲು ಜಪ್ಪೇಲು ಪೂರ್ವ ಅಪೂರ್ವ ಎತ್ತಿಂದಂಡ ಸೀಮೆದ ದೇವಿಯರನ್ನು ಗ್ರಾಮದ ದೇವರನ್ನು ಗ್ರಾಮದ ದೈವಲಿನ ನಾಗದೇವರನ್ನು ವೆಂಕಟರಮಣ ದೇವರನ್ನು ಅಂಚನೆ ಮನೆ ದೇವರನ್ನು ಆ ಕಲ್ಲುಟ್ಟಿ ಅಪ್ಪೆ ಅಂಚನೆ ಪಂಜುರ್ಲಿ ಆ ಪಿಲ್ಚಾವಂಡಿ ಅಂಚನೆ ಧರ್ಮದೈವ ಪಂಜೂರು ಆ ರಕ್ಕೇಶ್ವರಿ ಸಂದೈ ಜಾಗದ ಗುಲಿಗೆ ಆ ಅಟ್ಲೆ ಮಾತ ತುಂಬುದಿಯೋದು ಚೋರ್ಣ ಏರ್ನ ಹೊರತು ವಿಷಯತ್ನ ತಟ್ಟಬಾರದು ಅಮೃತನಿ ಜಾಗಬಾರದು ಆ ಪಾಪಣ ಇನ್ನು ಇದು ಎಲ್ಲದ ಮುಟ್ಟ ಪೊರ್ಲು ಆ ಸೇವೆಯನ್ನು ಪೊರ್ಲು ಮಂಪಾದ ಮಾತೇ ಪ್ರಾರ್ಥನೆ. ಸಿತ್ತು ಈ ಪಾಂಡಿವೆಟ್ಟುಂಜಿ ಗುತ್ತದ ಚಾವಾಡಿ ಆವಡು ದೈವ ಲೇಕು ದೈವನ ಲೆಕ್ಕದ ಚಾವಾಡಿ ಆವಡು ಪನ್ಪುನ ನಿಕಲ ಮಾತಾಜಿ ಕುಟುಂಬದಾಗಿ ಕನಸಿತ್ತು. ಆ ಕನಸಿನ ಈ ಕಾಲವನ್ನು ಒದಗದು ಕೊಡ್ತೇವೆ ಅಂಚಾದ್ರೆ ನಂಗೆ ಸಂತೋಷ ಆದ ದಿನ ಮಾತು ಕುಟುಂಬದಾಗಲಿ ಬರ್ತದೆ. ದಯಪಂಡ ನಂಗೆ ಭಟ್ರ ಸಮಾಜದ ಮಣ್ಣಿಗೆ ಇಂಚ ಬಂಡ ಕುಟುಂಬದಾಗಲಿ ಒಂಜಿ ಮಾತು ಸೇರ್ದು ಒಂಜಿ ಇಲ್ಲ ಅಪ್ಪೆ ನೇಲಿ ಅಪ್ಪೆ ಸಿದ್ಧಿ ಅಪ್ಪೆ ಜೋಕು ಮಾತ ಒಂಜಿ ವರ್ಷಗೋರ ಬತ್ತು ಸೇರುಡು ಒಂಜಿ ದುಂಬುದ ಹಿರಿಯಾಕ ಮಂದಿ ಕಟ್ಟು ದಯಪಂಡ ನಮ್ಮ ಕುಟುಂಬ ಪಂಡ ಗೋಲೋರು ಮಾತು ಇಪ್ಪ ಅಣ್ಣ ಕುಟುಂಬದೆಲ್ಲರೂ ಒಂಜಿ ಬತ್ತು ಸೇರುಡು ಅಪ್ಪ ಮಾತೆಲ್ಲ ಮಾತು ಸಂಬಂಧ ಅಂದ ಆಪಣೆ ದುಂಬುದಾಕಲು ಹಿರಿಯಾಕ ಮಂತ್ ಪಾಡ ಎಡ್ಡೆ ಕೆಲಸ ಮಂತ್ ಪಾಡ್ತೇವೆ ಅಂಚಾದ ಪಾಂಡಿವೆಟ್ಟ ದುಂಬದ ಹಿರಿಯಾಕ ಮಂತ ಮಂತೊಂದು ಕಟ್ಟು ಆ ಪ್ರಕಾರದ ಅನ್ನ ಈ ಕಾಲೋಡು ಚಾವಡಿ ಮತ್ತು ಕೇಳ ಮಂತದ್ದು ಆ ದೇವರಿಗೆ ಸೇವೆ ಕೊರ್ಪಣೆ ಪಂಪಣ ಅಂಚಾದ ಜಾಗೃತಿ ವೆಂಕಟರಮಣ ದೇವನ ಮಾತ ಈತ ಅಂಚಾದ ನಿಕಲ ಒಂಜಿ ಪ್ರೀತಿ ವಿಶ್ವಾಸ ದಯಪಂಡ ಒಂಜಿ ನೇಮ ಪಂಡ ಮಾತೆಲ್ಲ ಒಂಜಿ ವಿಶ್ವಾಸ ಅಡಿಪುಣೆ ಕಟ್ಟುನಾಕ್ಲಿ ಚಾಕರಿ ಮನ್ಪುನಾಕ್ಲಿ ಮಾತ ಒಂಜಿ ಆ ಇಲ್ಲಾದ ಸಂಬಂಧ ಮನ್ಪುನ ಒಂಜಿ ಒಂಜಿ ಅಪ್ಪ ಜೋಕುಲು ಲೆಕ್ಕ ಇಪ್ಪುಣೆ ಅಂಚಾದ ಪುನಗ ನಿಕ್ಲೆ ದಾನ ಒಂಜಿ ಭಕ್ತಿ ದಯಪಂಡ ಒಂಜಿ ಆ ಚಾಕರಿ ಮನ್ಪುನ ಯಾಕೆ ಒಂಜಿ ಸ್ವರ್ಣ ಕೊರಡು ಮನ್ಪುನ ಒಂಜಿ ಸಂಕಲ್ಪ ಮಂತೋದಾರೆ ಅಂಚಾದ ಭಕ್ತಿ ಶ್ರದ್ಧೆ ಕೊರ್ಪುಣೆ ಅಂಚಾದ ಪುನಗ ಸುರುಕಾದ ನಮ್ಮ ಸೀಮೆದ ದೇವರು ನೆನತೋರು ಗ್ರಾಮದ ದೇವರು ನೆನತೋರು ಅಂಚನೆ ನಾಗದೇವರು ವೆಂಕಟರಮಣ ದೇವರು ಪ್ರಥಮವಾದ ನಮ್ಮ ಪೂರಿ ಹಿರಿಯಾಜಲ್ಲಿ ನೆನತೋರು ಹಿರಿಯಾಕನ ಆಶೀರ್ವಾದ ಜನ ಹೋಮ ಸಾಧ್ಯ ಐತಿ ಅಂಚಾದ ಇನ್ನು ಕೊರ್ಪುಣ ಅಂಚ ಸೋರ್ನ ಇನ್ನು ಆ ಕೊರತು ನಮ್ಮ ಮಿತ್ತು ಪ್ರೀತಿ ವಿಶ್ವಾಸ ಇತ್ತೊಂದು ನನ್ನ ಮಿತ್ತುಗಳಿಗೆ ಜಾಗೃತಿ ಮಾತ್ರ ಸೇವೆ ಮಾಡ್ಕೊಂಡು ಯೋಗಲ ಭಾಗ್ಯದ ನಂಗೆ ಆ ಸೀಮೆದ ದೇವರು ಗ್ರಾಮದ ದೇವರು ಗ್ರಾಮದ ದೇವರು ಹಿರಿಯಾಕ್ಲು ಆ ನಾಗದೇವರು ವೆಂಕಟರಮಣ ದೇವರು ಅಂಚನೆ ಆ ಅಪ್ಪೆ ರಕ್ತೇಶ್ವರಿ ಮೈಸಂದೆ ಕಲ್ಲುಟ್ಟಿ ಪಂಜುರ್ಲಿ ಆ ಬಿಲ್ಚಾವಂಡಿ ಈ ಸರ್ತಿ ಆ ಮಾಯ ಗುಲಿಗಾಗ್ಲೊಂಜಿ ಸೇವೆಯನ್ನು ಕೊಟ್ಟು ನಾನು ಸಂಕಲ್ಪ ಮಂತೋದ ಅಂಚ ಅಕ್ಕಲ ಮಾತ ಅನುಗ್ರಹ ಮಂತದ್ದು ಇಂದ್ರೆ ಚಾಕು ಮಂತ್ರ ಮಾತ ಆ ದೈವ ದೇವರು ಒದಗದ ಕೊಡಕೊಂಡು ಪ್ರಾರ್ಥನೆ. ಅಂಚಾದ ಪನಗ ಈ ಸಂತೋಷ ಆಪುಂಡು ಪಂಡ ಅಂಚಾದ ಪನಗ ಈ ಪಂಡ ಎಂಕಲ್ನ ದಾನಿ ಪುಟ್ಟದ ನಂಚಿತ್ತಿನ ಬೇತೆ ಸೀಮೆ ವಿಸಮ ಲಕ್ಷ್ಮೀ ನರಸಿಂಹ ದೇವರ ಸನ್ನಿಧಾನಡು ದೇವಕೋಟಿ ಪಾಂಡಿವಂತ ನಂಚಿತ್ತಿನ ನಾಲ್ಕು ತಲೆಮಾರು ಇಂಚಿನ ಪೂಜೆ ಸೀಮೆಡು ಲಕ್ಷ್ಮೀ ನರಸಿಂಹ ದೇವರ ಸನ್ನಿಧಾನ ನಾಲ್ಕು ಜನ ಪ್ರಸಾದ ಚಾಕಿ ಮಾಡ್ತೀನಿ ಕಡೇಶ್ವರಡು ಎಕ್ಕನೇರಿ ಹಾಕಿ ಮಾತ ಕಾಂತವನ್ನು ಮುಂಜಿ ಬೇರೆ ಮತ್ತೆ ಇರ್ತದೆ ದೇವಸ್ಥಾನದ ಮಸ್ತ್ ವಸ್ತು ಚಾಕಿ ಅಂಚಾದ ಪನಗ ಈ ಸಂತೋಷ ಆಪುಂಡು ಪಂಡ ಎನ್ನ ಸೀಮೆಡು ಕಾಲೋಡು ದಿಂಚಿ ಬರ್ತದ ಮುಪ್ಪ ವ್ಯಕ್ತೇಶ್ವರ ದೇವರ ಚಾಕಿರಿ ಇದು ಪುಣ್ಯಾತ್ಮೀಯರು ಪಾಂಡಿವತ್ರ ಕುಟುಂಬದ ಮಾತ್ರ ಪ್ರೀತಿ ಊರ್ದಯನೇ ಅವರು ಎಂಕಲ್ನ ಸೀಮೆ ನೇಮ ಕೊಟ್ಟೆ ಎಂಕಲ್ನ ಊರ್ದಯನೇ ಚಾಕಿ ಮಾಡ್ಕೊಂಡುಲ್ಲ ಇನಿ. ಸ್ಕ್ರೂ ಸ್ಕ್ರೂ ತಿರುಗಲಿ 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 ಒಂಜಿ ಬಿಡ ಸ್ಕೂಲ್ ಇಪ್ಪು ಅಂತ. ದಾನ್ನ ಆ ಪ್ರೀತಿ, ಆ ಚಾವಡಿ, ಆ ದೈವದ ಇಂಚ ನುಡಿಯುಂಡ ಆ ಪ್ರಕಾರ ನಡತದ ಬರ್ತದೆ. ಇಂಚ ಪುನಗ ಆರೆಗ್ಲ ನಿಗ್ಲ ಸೋರ್ನ ಕೊರ್ಪುನಂಚಿನ ಪೊರ್ತು ಐಕ್ ಸೀಮೆದ ದೇವರು, ಗ್ರಾಮದ ದೇವರು, ಗ್ರಾಮದ ದೇವರು ಮಾತ ಅನುಗ್ರಹ ಮತ್ತದು ಕೊರ್ಮ ಸೋರು ಸಂತೋಷದ ಸುಲ್ತಾರ ಅವು ದಾನ ಮನ್ಪುಲೆಕ ಆರೋಗ್ಯದ. ಹಾಂ. ಕೂಡಿರ. ಆಕಾಶ ಬಿಡ್ಲಿ ಸತ್ಯವಲ್ಲ, ಆಕಾಶ ಬಿಡ್ಲಿ, ಭೂಮಿಡ ಬಿಡ್ಲಿ, ಭೂಮಿಡಿ ಬಿಡ್ಲಿ, ಶತಮಾತರ ಬಿಡ್ಲಿ, ಶತಮಾತರ ಬಿಡ್ಲಿ, ಈ ಸುತ್ತಿಗೆ ಬಿಡ್ಲಿ, ಈ ಸುತ್ತಿಗೆ ಬಿಡ್ಲಿ, ಏರ್ತಿ ಬಲಿ ಆಗಲಿ, ಏರ್ತಿ ಬಲಿ ಬಿಡ್ಲಿ, ಎಂಕುಲಿಲ್ಲ ಕನಸಿನ ಅರ್ಥವೇ ನೋಡಿದ್ದು. ಚಾವಾಡಿ ಎಡ್ಡೆಡಲ್ಲ ಬರ್ಪುನ ಎಡ್ಡೆಡ್ Pero गाड़ी देखी बंडे बंडे ಅನಾದಿ ಕಾಲದ ಕಟ್ಟು, ಪೂರ್ವಕಾಲದ ಪದ್ಧತಿ, ಧರ್ಮ ಎತ್ತಿನ ಮಣ್ಣು, ಪುಣ್ಯೆತ್ತಿನ ಜಾಗೆ, ನಾಗನಡೆ ಸರ್ಪಜಿರೆತ್ತ ಮಣ್ಣು ಯಾವರಾಯನ ಕಾಲಡು ಬರ್ತದೆ. ಊರ್ಧರ್ಮ ಮುಸ್ತ ಅರಂದರು ಜಡಬಂಪುನ ಮುತ್ತಸ್ವಾಮಿಗಳ ತ್ರಿಭೂಮಿ ತಾಯಿಗಳ ಗೋಚಾರಕ್ಕೆ ಗ್ರಾಮಕ್ಕೆ ಜತ್ತು ಬಂದಾಗ ವಿಷ್ಣುಮೂರ್ತಿ ದೇವರನ್ನ ದುಂಬುಗೆ ಉಂಡು ಮಾಗಲಿಡಿ ಒಗರ್ನಾಡು ಸಾವಿರ ಸೀಮೆ ಲಕ್ಷ್ಮೀ ನರಸಿಂಹ ದೇವರನ್ನ ಚಿತ್ತನಂದು ಬಂತುಂಡು. ಗ್ರಾಮದ ಅಧಿಕಾರವಾಗಿ ಪಿಂಚಿತ್ತನ ಪಿಂಚಾಂದಿನ ಕತ್ಸಲಗದ ಒಂದು ಭೂಮಿ ನೇತೃ ಮುಂಚಿತನ ನಾಗದೇವಿ ನಾಗಬಿಂಬೇರಿನ ಚಿತ್ತನಂದು ಬಂತಂದು ನನ್ನ ఒక ಕುಟುಂಬ ಮುಂಚಿತನ ನಾಗದೇವಿ ಮುಡಿಪುದ ವೆಂಕಟರಮಣ ದೇವರ ಅಂಚನೆ ದೈವದೇವರನ್ನು ನಿಂಬುದಿ ಒಂದು ಮಿನಿತಾದಿನ ನೂಲುಪ್ಪಾಲು ಬ್ರಹ್ಮತ್ವ ಗುತ್ತುಬಾರಿಕೆ ಮಡಸ್ತಾನ ಅದ್ವೇರು ಪದ್ವೇರು ತಗೆ ತಂಗಡಿ ತಮ್ಮಲರುವತ್ತೆ ಅಪ್ಪೆಮ್ಮೆ ಬೆಕ್ಕಿಬದೈ ಎಡಬರತ್ತಂತುದು ಗಜಪುಷ್ಪದ ಮಾಲೆ ಬಾತು ಸ್ವಾಮಿ ಅಪ್ಪ ರಕ್ತೇಶ್ವರಿಗ ತಲೆಬರಿಬಕ್ಕಾದ ಪಾತ ಅಪ್ಪ ಒಂದು ಕಾಲಡು ಬಾಲಸನವೇರು ಬಾಲೆ ಮದಿ ಬಾಲು ಬಂದು ಆಕಿನ ಭಕ್ತಿಗೆ ಒಲಿದು ಇದು ಇನಿತಾದ ದಿನಕ್ಕೆ ಯಾವ ಕಾಲಡು ಬರ್ತದೆ ಬಳತ್ತ ಮುಷ್ಟಾನ ತುಂಬುವುದು ಪಾಂಡಿಬೆಟ್ಟದ ಮಣ್ಣು ಬರ್ತದೆ ಗಜಬುದ್ಧಲಿ ಜಾತರ ಮನುಷ್ಯ ಮಾನವರಿಗೆ ಅಸಾಧ್ಯವಾಗಿ ಸತ್ಯನೇ ಈಗ ಗುರುದೇಕ ಪಂಪಿಂಚಿದ ಪ್ರಕಾರವಾಗಿ ನಾಗಗಣ ನಾಗಮಂಡಲಕ್ಕೆ ದೇವರಿಗಿಂದ ಕೊಡಿಯೇರ್ದು ರಥಯರ್ದು ಜಾತ್ರೆಯಿಂದ ಚಿರುಕುಲೆಗೆ ಧನ್ಯ ನಿಖಿಲಂಚಿತನ ಧರ್ಮಾದೈವರಿಗೆ ನಿಖಿಲಂಚಿತನ ಮದಿಪುದ ಮಾಣಿಕ್ಯರಿಗೆ ಬಲಿದೀತು ನರ್ತನ ದರ್ಶನ ಸೇವೆ ಓಮನೆ ಮಾಡು ಹಿರಿಯಾಕಲ ಕಾಲದ ಕಟ್ಟಿ ಹಿರಿಯಾಕಲು ಆಕಾಶ ಬುಗೆ ಮಣ್ಣಿಡು ಬಸ್ಮಾದು ಪೋಯರ್ನಲ್ಲ ಮಣ್ಣಿಲ್ಲ ಧರ್ಮಲ್ಲ ಕಟ್ಟುಕಟ್ಟಲೆಲ್ಲ ಎಂಕುಲ ಸೆರೆನಿಲ್ಬಾರ್ದು ನಂಬುಲೆ ನಂಬು ದೆಡ್ಡಾಲೆ ನಂತರ ಧರ್ಮದ ಸಾಧ್ಯತೆ ಅಂಚಿತ್ತನ ಧರ್ಮದ ಸಾಧ್ಯತೆ ಎಂಕುಲು ಈ ಹಿರಿಯಾಕಲ ಹತ್ತಿರ ಕಿರಿಯವಾರಿ ಸಂಸಾರದ ಕೈ ಸೇರಿಲ್ಲ ಸತ್ಯ ಎಂಕುಲು ಮಂತಿ ಚಿತ್ರಕಾರರು ಸಾವಿರ ಬಗೆತ್ತ ತಪ್ಪಾದಿ ತಪ್ಪುನು ತಪ್ಪಾದು ಒಪ್ಪುನು ಒಪ್ಪಾದು ವಿಸತ್ತ ಬಾಲು ಬತ್ತಿತ್ತನಲ್ಲ ಎನ್ ಗರುಡಾವರ ಮಂತ್ರಿ ಸಂಸಾರದಲ್ಲಿ ಪತ್ತಿ ಬಿನ್ನೇರೆ ಗಿರ ನಮ್ಮಿಂಚಿತನ ಭಕ್ತರಿಗೆ ಅಮೃತನ ಬಟ್ಟಿದೆ ನನ್ನ ಬಾಲೆ ಮದಿಮಾಲು ಓಪತ್ತಿ ಮದಿಮಾಲು ಅಂಬೇರ್ ಕಂಬೇರು ಪೂಂಜೇರಿ ಕಾಲಿಚ್ಚಿನ ಬಂದ ಬಾಲೆ ಅಂತಲ್ಲ ಸತ್ತನೆ ನನ್ನ ಔತಪ್ಪನಗ ಪಾಂಡಿವ ಪಾಂಡವೇಶ್ವರ ಬಂದಾಗ ಪಾಂಡವೇಶ್ವರ ಗುರು ಗುರುವ್ಯಾಸನ ಪುನಶ್ಚಿತನ ಪಾರ್ಯವನ್ನು ಬಂದ ಸತ್ತನೆ ಸತ್ತನೆ ಇದುವೇ ಶುಭಗಳಿಗೆ ಇದುವೇ ಶುಭ ಮುಹೂರ್ತ. ಆಕಾಶ ಬಿಡ್ಲಿ ಭೂಮಿಡ ఉంది ಭೂಮಿನ ಬಿಡ್ಲಿ ಶತಮಾತಾರಡ ఉంది ಶತಮಾತಾರ ಬಿಡ್ಲಿ ಈ ಸುತ್ತಿಗಿಡ ఉంది ಈ ಸುತ್ತಿಗೆ ಬಿಡ್ಲಿ చెప్పడే పాల్గొండారు ఉంది మీరు పాల్గొండారు ఉంది ఎంకుల్ల కంచిన అప్పే విమానం నుంచి అరగడికి ఒక వర్పాలు పాండు ఎత్తున ಠಠಠಠ Thank ಬೀಟ ವೈದ್ಯತ್ತು ಪಾಡ್ದಿ ಏ ನಾನು 14% ಬೇಗ. ಗಜಬಲಕ್ಕಂತು ಗಜಪುಷ್ಪದ ಮಾಲೆ ಸ್ವಾಮಿ ಪಿಡಿಗುಂತ ವಿಷಾಂಗಿರ ಕರ್ಬರಿ ಪ್ರಾರ್ಥನೆ ದೈವ ದಾನಂದಿ ಪ್ರಕಾರವಾಗಿ ಕೋಡಗಾತು ದಿನಟ್ಟು ಇದು ಗೃಹ ಪ್ರವೇಶ ಮಂತು ಬರ್ತದೆ ಐಕ್ ಬೋಡಾಪನ ಚಾರ್ ಮೂಲುಪ ಅಂದಕ್ಕೆ ಬರ್ತದೆ ಐಕ್ ಬೋಡಾಪನ ಕಾರ್ಯ ಮಾತ್ರ ಮಂತು ಮನ್ಪಾದಿ ಕೊಟ್ಟು ನೀತಾತು ದಿನ ಕಾಂಡರಾತು ಬರ್ತದೆ ಈ ಪಂಚಮಣಿಯವರ ಸೇವೆ ಅಂಚನೆ ನಾಗಗು ಪಂಚಮಣಿಯವರ ಸೇವೆ ಸಂದಾಯ ಬರ್ತದೆ ಇಂಥ ಇಷ್ಟರಾದ ಬರ್ತದೆ ಇಟ್ಲೇನು ಕಾಲಗಳಿಗೆ ಜೋಗುಗಳು ಕೊಡು ಸತ್ಯದ ವಾಕ್ಯಗೆ ನೋಡು ಸಾಯನಗರದ ಮಟ್ಟದ ಅಂತಿಸಿದ ಮಾಮೂಲ ನಿರ್ಧಾರ ಆ ನಿರ್ಧಾರ ಪ್ರಕಾರವಾಗಿ ತಂತಿರ್ದಾರ ನೀನಂಚಿತ್ತಿನ ದಿನಮಾನಡಾವರು ಕೇಳಂಚಿತ್ತಿನ ದಿನಮಾನಡು ಕಟ್ಟಿಂಚಿತ್ತಿನ ಕೈದು ಗೋಪಾಯಿ ಗಗ್ಗಾರ ಲೆಪ್ಪಾಯಿ ಬೀರ ಪನ್ಪಾಯಿ ಬಾರಿ ನೀಪಾಯಿ ನೀರು ಕೊಪ್ಪಾಯಿ ನಂದರ ಸಾವಿರ ಬಗೆ ಕಾರ್ಯಗಳು ಸಾವಿರ ಬಗೆ ತಪ್ಪಾಗಿ ಸತ್ಯ ತಪ್ಪುನು ತಪ್ಪಾಲಿ ಒಪ್ಪುನು ಒಪ್ಪಾಲಿ ನಿಶಬ್ದವಾದ ಬತ್ತಿಸ್ತನಲ್ಲ ಐದು ಶಂಕಚಕ್ರ ವಿರಾಸ್ತಿ ವಿಷ್ಣುದೇವರನ್ನ ವಾಹನ ನೆಂಚಿತನ ಗರುಡವಾಗಿ ತಪ್ಪುಬಾರದು ಸಂಸಾರರಿಗೆ ಭಕ್ತರಿಗೆ ಬೇರೆ ನಂಬಿಸಿನ ಭಕ್ತರಿಗೆ ಅಮೃತನ್ನು ಬರ್ತಿದೆ ಮುಜೂರ ಪಡಂಗಾಡಿ ಉಪದೇಶಿವಾರಂಗ ಬಂತಿಂಚಿತನ ಪಾಲ್ಗಿನ ಮಂತಲ್ಲ ಸತ್ತನೆ ನಾವು ತಪ್ಪುನಗ ಪಾಂಡುವೆಚ್ಚದ ಮಣ್ಣು ಬರ್ತದೆ ಪಾಂಡುವೆಚ್ಚದ ಗುರುವೇಶದ ಪುನಚಿತನ ಪಾಲ್ಗಿನ ಮಂತಲ್ಲಿ ಸತ್ತನೆ ದುವೇಶ ಬಗಲಿಗೆ ದುವೇಶ ಮುಹೂರ್ತ ಆಕಾಶ ಬುಡ್ಲಿ ಭೂಮಿಡಾವಂಡಿ ಭೂಮಿನ ಬುಡ್ಲಿ ಶತಮಾತಾರಡಾವಲ್ಲಿ ಶತಮಾತಾರ ಬುಡ್ಲಿ ಸ್ವಾಮಿ ದೈವನ ಪ್ರಾರ್ಥನೆ ಅಂತಂದಲ್ಲಿ ಅಕ್ಕ ಪ್ರಾರ್ಥನೆ ಅಕ್ಕ ಪ್ರಾರ್ಥನೆ ಬುಡ್ಲಿ ಎಂಟು ಅಪ್ಪ ನಡೆಸಿ ಪದ್ನಾಲ್ಕು Hola, ಛಾವಾಡ ಸೇವೆ ಅಧಿಕಾರಕ್ಕೆ ಸಾನ್ನಿಧ್ಯ गणेश कुटुंब संसार सर्वरिಲ್ಲ ಮೆಂಕಿ ಫಲಿ ಅಪ್ಪ ಜೋಕುಲು ಕುಟುಂಬ ಸಂಸಾರ ಒಂಜಿ ಕೋಪಿದ ಬಂಗಾರ ಪತ್ತಪ್ಪ ಜೋಕುಲು ಒಂಜಪ್ಪ ಬಾರಣ ಕೆಂಡ ಸನ್ನಿಧಾನ ಬಂಡೆ ಅಧಿಕಾರ ಛತ್ರ ಸಂಸಾರ ಕುಟುಂಬದ ಕಲೆಗೆ ಮಾಡಿದ ಬಂಗಾರದ ಇಲ್ಲಿ ಎಂಕಲಿಗೆ ಭಂಡಾರದಿಲ್ಲ ಹಿರಿಯಾಕಲಿಗೆ ಧರ್ಮ ಚಾವಾಡ ಆಪಣ ಹಿರಿಯಾಕಲಿಗೆ ಆಪಣ ಸರವಾರದೆ ಇಂದು ನಿಖಿಲ ಕೈಟ್ ಈ ಕಾಲುಡು ಎಲ್ಲಿಯ ಕೈಟ್ ಮಲ್ಲ ಬೇರಿನ ಮಾಯಲೋಕದ ಕಾದು ಕೊಡ್ತೀನಿ ಅದ ಅಲ್ಲಿ ಸಿಕ್ಕಾರ ಸಂದರ್ಭದಲ್ಲಿ ಆಪಣ ಹೊಂದಿಕೊಂಡ ಬೇರೆ ಹಿರಿಯಾಕು ಇಲ್ಲಿದಾಗ ಸಂಬಂಧಪಟ್ಟದ್ದು ಕೊಡೋದಿತ್ತು ఎక్కువైతే ఆపణ తರವಾರ ಚಾವಾಡಿನ ಮಾನ ಅದು ಚಾವಾಡಿಗಳು ದೇವರ ಬರ್ತದೆ ಅಕ್ಕಲಾಗಿ ಹೊಂದಿಕೊಂಡ ಬೇರು ಕೊಡುವ ಅಪೇಕ್ಷೆ ಬರ ಇಡೀ ಸಾವಿರ ಆರು ಸಾವಿರ ಪಣ್ಣ ಸಂಸಾರ ಮಾತೆಗಳ ದೈವದ ಮಿತ್ತು ದೇವೇಂದ್ರ ಮಿತ್ತು ಒಂಜಿ ಭಕ್ತಿ ಪುಣ ಚಿತ್ರ ಬಾಲ್ಯದ ಕರ್ಣ ಒಂಜಿ ಭಕ್ತಿ ಬಾಲ್ಯದ ಕೊಂಚ ಸಂಸಾರ ಇಲ್ಲಿ ಅಣ್ಣ ಹಿರಿಯಾಕಲೆ ಅಪ್ಪೆನ ಸ್ಥಾನ ಗೊತ್ತೆ ಇದನ್ನ ಹಿರಿಯಾಕಲೆ ನೆಟ್ಟಿ ಹಿರಿಯಾಕಲೆ ಆಶೀರ್ವಾದ ಕೊಡಗಲು ಇತ್ತನ ಯೋಗಮಾನ ಅಪ್ಪೆನ ಸ್ಥಾನ ಕೊಡ್ತಾನೆ ದೇವರಲ್ಲಿ ಅಪ್ಪೆ ಜೋಕುಲು ಮೆಚ್ಚಿದರೆ ಕುಟುಂಬ ಸಂಸಾರ ಸೂರ್ಯನೇ ತೂಗಿ ಮೆಚ್ಚೋಳು ಕೇರಣ ಕೇರಳದ ಮೆಚ್ಚೋಳು ಅಚ್ಚ ಕುಟುಂಬದ ಶಿವನ ಪಾಲ್ಗೊಳ್ತಾರೆ ಜನ ನಿಂತದಿನ ಕೊಡಗಾದರುವುದು ಜನ ನಿಂತದ ಮಾತ್ರ ಹೊಂದಿಕೊಂಡ ಬೇರು ಸಂದರ್ಭ ಯಾರು ಬೇರೆ ಯಾರು ಮಾಯವಂಡ ಸಂತೋಷ ಒಪ್ಪಿತಂದು ನಾಗನ ದೇವಿಯನ್ನ ಹರಿಕೆಂಚನ ಮೈಪುಣಂಚನ ತನುವಾಪನ ಇನ್ನಿತರ ಕುರುನಂಚನ ಬೇರು ಸಂತೋಷ ಸ್ವೀಕಾರ ನನ್ನ ದುಂಬುಗಿಡಿ ಕುಟುಂಬ ಸಂಸಾರದಕ್ಕಳು ಎಲ್ಲ ಸಡಿದಾಡಬೇಕು ಬರದಕ್ಕಾದ ತಡೆದಕ್ಕಾದ ಹೆಚ್ಚಿನ ಮಾತ್ರ ಎನ್ನುವುದಿಲ್ಲ 5 ಕೋಟಿ ಸಾಧನ ಪಣ್ಣ ಪಾತ್ರ ಕೂಡಿತ ಯುವಕನ ವಿದ್ಯಾಭ್ಯಾಸ ನಿಖನ ಆರೋಗ್ಯ ಕಟ್ಟಿನಂಚಿನ ಕರೆವಣಿ ಕುಂಕುದ ಮುತ್ತೇಶನ ಹುಟ್ಟಿನಂಚಿನ ಜೋಕರು ಕೊರನಂಚಿನ ಪಣ್ಣ ಸಂಸಾರ ಪಣ್ಣತನಂಚಿನ ಪಣ್ಣತದ ನಿಖಿಲಿಗೆ ಕೈ ಬತ್ತನಂಚಿನ ಪಣ್ಣ ಸಂಸಾರದ ಬಾಲಗ ಕಣ್ಣನ ಭಾರತ ದೈವ ಅಂಪುಣಂಚಿದ ಏಕನ ದೂರ ಮಂತನಂಚ ಏರಲೇಜಿ ಗೋಚರಣತೆ ಅಚರಣ ಈರನ ನಿಖಿಲ ಕೈ ಬತ್ತನಂಚ ಪಣ್ಣ ಸಂಸಾರದ ಕುಲ ಎನ್ನ ಕಣ್ಣನ ಭಾರತ ದೇವರು ದೇವೇ ನಮ್ಮ ಬೈದಿರು ಅಕ್ಕನ ಲಂಚನ ಪರಮಾತ್ಮ ಸುಂದರಾಡಿಬಿಟ್ಟ ಇಡೀ ಲೀಲೇಶ್ವರನ ಕುಟುಂಬ ನೆಡ್ಡೆ ಪಾದಕ ಪಾದಕ ಸಂತೋಷ ಸಂತೋಷ. ಗಣೇಶ ರೈಟ್ ರೈಟ್ ಅಂತ ನಿರೀಕ್ಷಕರೇ ಪಾಂಡಿತ್ಯದ ಮನಡು ನಿಖಿಲ್ ನಿಖಿಲ್ ಕಲ್ತನಚಿನ ವಿದ್ಯೆಗೆ ಸರಿಯಾದ ನಿಖಿಲ್ ನಿಖಿಲ್ ನಿಖಿಲ ಜ್ಞಾನ ಪ್ರಕಾರ ನಿಖಿಲ ಬುದ್ಧಿಗೆ ಸರಿಯಾದ ನಿಖಿಲ್ ಉಪಾಧಿ ಸಂಪಾದನೆ ಸರಿಯಾದ ಅವು ಈ ಪ್ರಕಾರ ನಿಖಿಲ ಕೈಟಿತ್ವಲ್ಲ ಕುರುಣದ ಸೇವೆ ಪಾಲ್ಗೊಳ್ತಾರೆ ಅಂಚಾದಾಗ ತೆನ್ಕಾಯಿ ಪಕ್ಕ ದಂಡೆದವೆ ಬಡೆಕಾಯ್ದನ್ನ ನೀರು ಪಾಂಡಿತ್ಯದ ಮನ ಸತ್ತಾರವಲ್ಲ ನಿಖಿಲ್ ಉಪಾಧಿ ಮಹಾಲಕ್ಷ್ಮಿ ಜೋಕುಲಿ ವಿದ್ಯೆಗೆ ಸಂಬಂಧ ವಿದ್ಯೆಗೆ ಸರಸ್ವತಿ ಆದ ಒಳಿ ಪಾಲ್ಗೊಳ್ತಾರೆ ಅವು ಈ ಪ್ರಕಾರ ನನ್ನ ಆಪರಚನೆ ಮಾತು ಹುಡುಗುದ ಸಾನ್ನಿಧ್ಯ ಮಾತು ಮಾತು ಪಾಲ್ಗೊಳ್ತಾರೆ ನನ್ನದು ಇಡ್ಲಿ ಗಿಂಡೆದವೆ ಅಲ್ಲುಟ್ಟು ಬಂಜಲಿ ಕಾಡು ಅದು ಕಾಡು ಅದು ಗಿಂಡೆದವೆ ಗಿಂಡೆ ಪೇರ್ಮೈ ಹೆಚ್ಚಿದ ಪೇರ್ಮೈ ಪನ್ನೆ ಜಾಪನಚನ ಸಂಸಾರವಾಗಿ ಈ ಸನ್ನಿಧಾನ ಗಿಂಡೆ ಪಣಚ ಹುಳ್ಳಿದ ಚುಂಬುರ ಅವನಾಗ ಲೋಟಿ ನಾನು ಅದು ಮಗು ಗಿಂಡೆದವೆ ಮಾಮಲ್ಲ ಪುಣ್ಯ ಮನೆತನ ಸಂಬಂಧ ಈ ಗಿಂಡೆದ ಬೇರೆ ಕುಲು ಮುಟ್ಟದು ಮಾತಾಡ ಸಂತೋಷ ನಿಂತುಕೊಂಡು ಸಂತೋಷದ ಬೇರೆ ಅಂಚಾದ್ರಗ ಗಿಂಡೆದ ಈ ಸಣ್ಣ ತಾರವತಿ ಮಾತು ಇಂಗ್ಲಿ ಇಂಚಿನ ಮಾತ ಮೋಡ ಇನ್ನು ಪುರವ ಪಾದರಿ ಸನ್ನಿಧಾನ ಗೋಚಾರಣತೆ ಅದನ್ನ ನಾನು ಇವರೇ ಗಿಂಡೆದ ಬೇರೆ ಅಂಡದ ಬೇರು ಪಣಪುಣಚನ ಅನಿಖಿಲೆ ಅಂಡದ ಬೇರು ಪಣಪುಣಚನ ಈ ತೆನ್ಕಾಯ ಅಂಡದ ಬೇರು ಇಡೀ ಕುಟುಂಬದ ಕುಲು ಈ ಸಣ್ಣದ ಬರ್ತಾರೆ. ಒಕ್ಕಿಲಾದ ಅಂಡದ ಬೇರೆ ಇಂಡದ ಬೇರೆ ಏರಿಗೆ ದೈವರಿಗೆ ಮಾತ್ರ ಅಂಚಾಗ ಕೊಪ್ಪರಿಗೆ ಹಣ್ಣು ಆಚ ಇಣಿಕಿಲೆ ಅಂಚಾಗ ಇಕ್ಕಿಲೆಗೆ ಬಲಿದ ಆಪರ ಸೇವೆ ಸೇವೆ ಇಕ್ಕಿಲೆಗೆ ಈ ಸೇವೆ ಸಂತೋಷ ಕೊಡ್ತಾರೆ ಇನ್ನಿತ್ತು ದಿನಟು ಯಾರು ಕೊರ್ನಚ್ಚನ ನಿಖಲು ಕೊರ್ನಚ್ಚನ ಬೇರು ಸಂತೋಷ ಸ್ವೀಕಾರ ಮಾಡ್ತಾರೆ ಪಡ್ಡಾಯ್ತು ನಂದಾದಿ ಸತ್ತಾರವರೆಗೆ ಸೂರ್ಯಚಂದ್ರ ಕಾರಣ ನಾಗನ ದೇವಿಯರ ಸನ್ನಿಧಾನ ನಾಗ ಸರಿ ಆಯ್ತನ ಮಾದೇವಿ ಸರಿ ಆಯ್ತು ಅಧಿಕಾರದ ರಕ್ತೀಕರ ಸನ್ನಿಧಾನ ಈಗ ಅಯ್ಯರ್ ನಾಯಕರ ಸನ್ನಿಧಾನ ಹೊತ್ತಾಯಿನ ದೀಪ ಈ ತರವಾಡದ ಬೆಳಗಾದ ತರವಾಡದ ಇಲ್ಲ ನಂದಾದಿ ಬೆಳಗಿನ ನಿಕ್ಕು ನಿಕ್ಕು ಓಲಾಲು ಉಲ್ಲಾರ ಒಲ್ಪಾಲ್ ನಿಕ್ಕಲ ಪೋಷಾಣ ಸಾತಿ ಕರ್ತದರ ನಿಕ್ಕಲ ಇಲ್ಲಿ ಜಾಗ ನಂದಾದಿ ಬೆಳಗಾಲ ಕಡೆ ಉದುಪಾತಿರ ಮಾತ ನಂದಾದಿ ಬೆಳಗಾಲ ಕಡೆ ಬೆಳಗಾದ ಕೊರತೆ ನಿಜಾಂತ ಗೋಚಾರ ಸಂಪೂರ್ಣ ಸಂತೋಷ ಸಂತೋಷ. ಪುಣ್ಯ ಸಂಸಾರ ಅಧಿಕಾರ ನಕ್ಷತ್ರ ಕುಲುಕು ಬಂಗಾರ ಕುಟುಂಬ ಅಧಿಕಾರ ಅಧಿಕಾರ ಕಲ್ಲುಂಟಿ ಬಂದಿದೆ ಅಲ್ಲ ಭೂಮಿದ ಅಧಿಪತ್ಯ ನೀವೆಲ್ಲ ಕೊಡ್ತಾರೆ ಮಾತು ಬತ್ತೀಸಿದ ನೀರಲ್ಲ ದಕ್ಷಿಣ ಸೂರ್ಯ ಕೊಪ್ಪರಿಗೆ ಮಾಯದ ಗಾದ ಕೊಡ್ತಾನೆ ಮಾಯ ಸ್ವರೂಪ ವಿಷಯ ಮೂಲಮೈಶ್ವರ ಪಾತ್ರೆ ಮಾಯಾಗಿ ಸೂತ್ರಾಕಿನ ಬಲೆ ಲೀಲೇಶ್ವರ ಸೂತ್ರಾಕಿನ ಬಲೆ ಯಾನಾಕಿನ ಬೇಲಿ ಬೇರು ನುರಿಯಾದ ಗುಲಗಾಸಾದ ತೋಟಾಟ ಬೇಲಿ ಬರೆದು ಕರಿಕಲ್ಲ ಕೂಡ ಅಲಂದುಕೊಂಡು ಇಡೀ ಸಾವಿರ ಹಾನಗಳ ಸಾವಿರ ಪುಣ್ಣಗಳ ಪುಣ್ಯ ಸಂಸಾರದವರೆಗೆ ಸುಖದ ಸರಿಯವರೆಗೆ ಸೂತ್ರ ಉದ್ಧಾರ ಮಲ್ಪಾಧಿಕಾರ. ಲೇಶಿಕೊಳ ಅಸ್ಥಿ ಬದುಕು ಒಳ್ಳಿ ಬಂದ ಆನಂದ ತರುಣ ನನ್ನ ಕೈ ಪುತ್ತನ ಪುಣ್ಯ ಸಂಸಾರ ಪುತ್ತನ ಜೀವನ ಸಂಸಾರ ಅಸ್ಥಿ ಬದುಕು ಒಳ್ಳಿ ಬಂಗಾರ ನಡೆದಾರ ಕೇಳಿದ್ರು ಅಧಿಕಾರ ಕೈ ಪುಣ್ಯ ಸಂಸಾರ ಒಳ್ಳಿ ಆಪತ್ಕಾಲದ ಕಷ್ಟಕಾಲ ಬಂದಾಗ ಪುಣ್ಯ ಸಂಸಾರಗಳು ಬೇರೆ ಕುಟುಂಬ ಸಂಬಂಧ ಗಡ್ಡೆ ಮತ್ತು ಹಾಕೊಂಡು ಎನ್ನ ಎನ್ನ ಕಂಡನೇ ಆರೋಗ್ಯ ಮತ್ತು ಹಾಕೊಂಡು ಅದನ್ನು ಪೋಯಿನ ಗಡ್ಡೆ ಮತ್ತು ರಕ್ಷಣೆ ಮತ್ತು ಹಾಕೊಂಡಿದೆ ಇವರ ಒಂದು ಕೈ ಪುಣ್ಯ ಅಚ್ಚಾದಾಗ ಬೆರಡ ಬಲ ಸಂಗುಷ್ಟವಾರದು ಎಂಬ ಛಾವಾಗಿ ಪುಣ್ಯ ಸಂಸಾರ ಕಟ್ಟಿನ ಕರವಣಿ ಮೂಕುಲ ಮುತ್ತೇಶನ ಪರಮಾತ್ಮ ಹತ್ತಿರ ಶರಣ ಗುರುನಂಚಿನ ಪ್ರಸಾದ ಮುಖಾಂತರ ಸನ್ನಿಧಾನ ಲೀಲೇಶ್ವರನ ಕೈಬತ್ತಿನ ಸಂದರ್ಭ ಎದ್ದಿನಂಚಿನ ಅಪ್ಪಾಡು ಜನ್ಮ ನಮ್ಮೇಡು ಈ ಸನ್ನಿಧಾನ ದೇವದೇವರು ದಾದಾವನ ಅಂತಂದ್ರೆ ಪರಮಾತ್ಮ ಸೂತ್ರಾಗುಂಟ ಎಪ್ಪಂದು ಲೀಲೇಶ್ವರ ಪ್ರಾಣನ ಮರ್ಯಾದೆಯನ್ನು ಗೌರವ ಕಾಪಾಡಿದ್ರೆ ನನ್ನ ದುಂಬು ಆರೋಗ್ಯ ಮಾಡ್ತಾರೆ ಪುಣ್ಯ ಸಂಸಾರ ಮಾತಿನ ಪ್ರಸಾದ ಪ್ರತಿಯೊಂದು ಗಂಧ ಪ್ರಸಾದ ಚಾವಡಿ ಚಾವಡಿ ಓಹೋ. ಒಂಜಿ ಏರೆ ಬರ್ನೆ ಝೂಮ್ ಡೇಟ್ ಒಂಜಿ ಝೂಮ್ ಏರೆ ಬರ್ನೆ ತಿರ್ಗಾದು ಕೊರಿಯರ್ ಒಂಜಿ ತಿಂಗಲ್ ಬಂಜಿನ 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 ಅದು ಬಂಜಿ ಕೈ ಕೊಡೋದು ಅಂಚೆ ನಡೆ ಬೋಡೆ ಎಲ್ಲವನ್ನು ತಪ್ಪಾಗಿ ತಿಳಿದರೆ ಜಂಜಾಲ ಯಾಂದ ಆಯ್ತ ಬಣ್ಣ ಯಾಂದ ಆಯ್ತ ಬಣ್ಣ ಆಮಲೆ ಗಂಜಿ ಅಣ್ಣ ಬನ್ನಿ ಕುಳ್ಳೆ ಈ ಸೇವೆ ಈ ಕಾಲದಲ್ಲಿ ಸಂದ್ರೆ ಕಾಲ ಠಠಠಠ ತರಪಡಿ ಇಲ್ಲ ಇಲ್ಲಿ ಒಂಚೂರಾಗ ಚಂದ್ರನ ಒಂಚೂರಾಗ ಸರಿ ಅಂದ ಮುಟ್ಟ ಅಂದ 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 ಕೋಪೆಂಗ್ ವೆಹಿಕಲ್ ಇದೆ ಹಾಂ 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 ಗೊತ್ತಾಗ ಗೊತ್ತಾಗ ಅಂದ ಹಾಂ. Personal link courier. Emergency darshan 77 35 37 76 77 Vivekananda ಬಾರಿ ಖುಷಿ ಆಗ್ತದೆ. ನಿಧಾನ ಕುರ್ಸೋತಾನ ಎಂಕ್ಲೆಗ್ ನೇರ ಪ್ರಶ್ನೆ ಎಂಕ್ಲೆ ಬಾಕಿದ ಸರಿ ಹೋಗ್ತದೆ ಜೋಕು ಇಂಗ್ಲೀಷ್ ಭಾರಿ ನಂಬರ್ ಇಲ್ಲ ನಂಗೆ ಖುಷಿ ಆಗ್ತದೆ ನಮ್ಮ ಜನ True call. True call. మీరే కాంటాక్ట్ అంటే ఆయన నంబర్ బ్రహ్మాల ಅನಾದಿಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮಕ್ಕಿನವನ್ನ ಸುನ್ನಕ್ಕಿನದಾಗಿ ನಾಟಕದ ಬರುವಾರ ಗಜಾರ ದಕ್ಷಿಣ ಸೇವೆಯಾಗಿ ಸತಿಮೇವರಾಪನ ಚಿತ್ರ ಸತ್ಯದ ವಾಕ್ಯ ಬಯಡಗಂಡ ಚಿತ್ರ ಈ ಗಂಟೆಡಿ ಅಣಿಕಟ್ಟುದ ಇತ್ತ ಸಿರಿಗಟ್ಟು ಸಿಂಗಾರ ಗುಂಡದಲ್ಲಿ ಪಟ್ಟಾಯಿನವರಾಪನ ಚಿತ್ರ ಮಾಂಗಲ್ಯಕ್ಕೆ ಕುಟುಂಬ ಸಂಸಾರ ಗೌರ್ಮೆಂಟ್ ಸೇವೆ ಸಾವಿರ ಬಗೆಯ ತಪ್ಪಾಗಿ ತಪ್ಪುನು ತಪ್ಪಾದು ಒಪ್ಪುನು ಒಪ್ಪಾದು ವಿಶಸ್ತ ಬಾಳುವ ಶಿಕ್ಷಣ ಐದು ಚಕ್ರ ರಾಸ್ತಿ ಎರಡನ ಬಾಯಿ ಲಾವಾರ ಗ್ರಾಮಕ್ಕೆ ಬಂದ ಗ್ರಾಮದೇವರ ನಿಷ್ಠ ವಿಷ್ಣುಮೂರ್ತಿ ದೇವರನ್ನು ಪೂಜೆ ಮೊಗರ್ನಾಡು ಸಾವಿರಕ್ಕಿಂತ ಲಕ್ಷ್ಮೀ ನರಸಿಂಹ ದೇವರ ಚಿಕ್ಕಮನ್ನು ಹೋಗ್ತದೆ ಅಣ್ಣ ಆ ಉಲ್ಲಾಕ್ ಮಾಡುತ್ತಾರವನ್ನು ಉಲ್ಲಾಕು ಒಂದೇ ಪರಿವಾರ ಶಿಕ್ಷಣ ಮುಂದಿದೆ ಮೂಜೂರು ಪಡಂಗಾಡಿ ಉಪದೇಶ ಬಾರಲ್ಲ ಬಂದ ಪಾರಿಬಿಲ್ಲವಂತಲ್ಲ ಸತ್ತನೆ ಅಣ್ಣ ಔತಪ್ಪನದ ಏನಾರು ತಿನ್ನಡಿ ಏನಾರು ತಿನ್ನಡಿ ಪುನಃ ಪಾರಿಬಿಲ್ಲವಂತಲ್ಲ ಸತ್ತನೆ ಪಾಂಡವೆಟ್ಟಿದ ನಮ್ಮ ಗುರುಜಾತಿನ ಪುನಃ ಪಾರಿಬಿಲ್ಲವಂತಲ್ಲ ಸತ್ತನೆ ದುವೇಶ ಬಗನ್ನ ದುವೇಶ ಮುಹೂರ್ತ ಆಕಾಶ ಬಿದ್ದು ಭೂಮಿದ ಒಂದು ಭೂಮಿ ಬಿದ್ದು ಶತಮಾಸನದ ಒಂದು ಶತಮಾಸನ ಬಿದ್ದು ಏರಾಯ ಬಲಿತ ಒಂದು ಏರಾಯ ಬಲಿ ಬಿದ್ದು ಅದ್ದೋಗುವನು ನೀಟೋಗು ತಿರುವುದು ಇಂದೋ ಸಂಸ್ಕೃತಿ ಕಟ್ಟಾಯ. Thank ಸರಿ ಇದಿಲ್ಲ ಇದೆ ಈ ಸರ್ವಲ ತೆರಿನ ಇಂಗ್ಲೆಡ ವಿಷಾಂಬತ ಪಂಡನೆ ಮಂತ್ರ ಸಾಧ್ಯವ ಅಂಚಿಸಿನಲ್ಪ ಕಾಲ್ಗ ಅಜ್ಪಗಳಿಗೆ ಕಾಲ್ಗಳಿಗೆ ವಿಷ ಬತ್ತಿಸಿನ ಗರುಡಾವರ ಮತ್ತು ಸಂಸಾರ ಅಮೃತರು ಅಂಚಿನ ಮನ್ನಡ ಕಲ್ತಿನ ನೀರ್ಗ ಪಂಡಿನ ಬಾರಿಗೆ ಹೇಳಬಾರ್ದು ಮಾಯ ಬಾಧಿತ್ತಲ್ಲ ನಿತಾದ ಮತ್ತು ಪಾಂಡುಟದ ಮನ್ನಡ ಪಾಪನ ಪುಣ್ಯನ ಧರ್ಮನ ಕರ್ಮಣ ಮದಿಪರ ಸಾಧ್ಯ ಮತ್ತು ಸರ ಎಂಗುలను ಜೋಗ ಮಾಡವರು ಉಪ್ಪುಪುಳಿ ಫಳತೀರ್ಪು ಮಾಡವರು ಬಂಜಿನ ಜನನ ಬೇಟು ಮಾಡೋಣ ಎದಟರಣ ನಾಲ್ದಿನದ ಪಾವೆ ಫಲವಾದ ಪಾಡುಕೊತ್ತೆ ತಂಡುಗಳಾಗಿತ್ತಿಲ್ಲ ಅಂಚಿನ ಕಾಲ್ಗಾದ ಜಿಲ್ವಾಯ್ತಿನ ಗ್ರಾಮ ಅರ್ಧವಾಯ್ತಿನ ಮಾವಿನ ಬೇಟಿ ಬರ್ಕೊಂಡು ಚಿತ್ತದಲ್ಲಿ ಐವೇರು ಮಾಯಗರಣ ಬಲಬಾಲಿಕೆ ಪತ್ತೊಂದು ಅಂಚಿನ ಸಿದ್ಧವಾಲಿತರು ದತ್ತವಾರದ ನಡುವಾಗ ಅಪಾರ ಬಂದ್ಕೊಡ್ದು ಅಮೂರ್ತರು ಈ ಜಾಗಲ್ಲ ಅಮ್ಮಿಂಚಿ ಬತ್ತರು ಬಾಳ್ಕೊಡ್ದು ಒಳ್ಳು ಮಾಡಿದರೆ ಪಾಪ ಏನು ಸಕ್ಕಲ ಕಾಲಾದೊಂದು ಕಟ್ಟ ವರ್ಷಾದೊಂದು ಬಲಿ ಬಂದು ಇಟ್ಲ ಕೋಟಿ ಕುಟುಂಬ ಸೇರ್ಪ ಒಂದು ಅಮೂರ್ತ ಕೈ ನಮ್ಮ వచ్చిన ದೇವಲೆ ಕೊಂದುಕೊಂಡ పేర్కొంದ వాగే వల్పోండు ఇని ముట్ట పోయినాల్ పాడు బత్రాడు బరబాగ తెప్పదు కొద్దు ఎన్నించి కాడు జమపాదు కొడతా తల మీద తిరిగి ನಿಜವಾಗ್ಲೂ ಪಾಡು ಬಂದು ಎಂಚೆ ಪೂರ ತಿಕ್ದು ಹೋವ ಅತ್ತ ಅಪ್ರವಾದ ಮಾಡಿಕಂತ ಏನತ್ತೆ ಪೂರ್ವನ್ ಪಡ ಪೂರ್ವನ ಅಪೂರ್ವನ್ ಪಂಡೆ ಸಂಸಾರ ನೆದರಿತಿಡಿ ನರಪಾಲ ಅಲವಲ್ ಬಿಚ್ಚೊಂಡೆ ಬಂದು ಒಟ್ಟು ತಮ್ಮನದು ಪೂರಂಡ ಹಣ್ಣಿಗಳೇ ನಮ್ಮ ಅಪ್ರಂಡಾರ ಇಂಗ್ಲೇ ನಮ್ಮ ಅದೇ ಪೂರ ಕೊಡೋದು ಅಪ್ರಬಲ್ ಪಂಡೆ ಅಪ್ರ ಕೊಡೋದು ಪೂರ್ವಾಲ್ ಪಂಡೆ ಬರಾತ್ರಿ ಪಂಡೆ ಕೊತ್ತದ್ದು ತೊಗೊಂಡೆ ಈಗೆಲ್ಲ ಐಟು ಸಾವಿರ ಕಾಲಮಟ್ಟಲ ಪೂರ್ವ ಹೆಚ್ಚು ಅಂಜನ ಕಟ್ಟಿದ ದೇವಸ್ಥಾನ ತೀರ್ಥ ಬಸ್ತದವಲ್ಲ ವಿವಿಧ ಕೊಡಿ ಗುಂಜಲದ ಸಾಲಿಂಗರ ಮಣಮಂಚ ಸುಡಿಲಿಂಗರ ದರ್ಪಡೆ ಸುಡಿಲಿಂಗರ ಹೋರಾಡಬೇಕು ಗಿರವುದಕ್ಕೆ ಗಿರವು ಧರ್ಮಸ್ಥಳ ಪಟ್ಟ ಅದು ಸಾವಿರಾರು ಕಾಲ ಮುಟ್ಟಲ್ಲ ರಾಶಿ ಬಾರ್ದು ತುಪ್ಪದ ಮಂಜಪ್ಪ ತಡಪೆ ಸರ್ ತಡಪೆ ಸಾವಿರಾರು ಕಾಲ ಮುಟ್ಟಲ್ಲ ಕಾಪಾಡು. ಉಪಾಯಿಡಿತಲ್ಲ ಉಪಾಯಿಡ್ತ ಒಂದು ಸಾವಿರಾರು ಕಾಲ ಎಲ್ಲಿ ಜಯಪಾಲ್ ಒಂದು ಸಿಂಗಾರ ಯೋಗಲ ಬಾಗಿ ಉದಕಾಡು ಕೂಲಿ ಬೀಚ ಆಗಿ ಪರವಾಗಿಲ್ಲ. ಪರಕ್ಕೆ ಕೋರಿ ಕೊಯ್ಯ. ವಿಷಗಳಿಗೆ ಬೋಡು ಅಮೌಂಟ್ ಕೈ ಮಾಡ್ತಾರೆ ಹಿಂದೆ ನೀನು ಬುಟ್ಟುಕೊಲ್ಲೆ ಗಿಂಡಕ್ಕೆ ಹೋರಾಡ್ಬೇ ಕಟ್ಟದ ನಮ್ಗೆ ಅಲ್ಪ ಮೂಡಪ್ಪ. ಿ. Gracias. ಸೌಮ್ಯಪ್ಪೆ ಕಲ್ಲುಟ್ಟಿ ಸ್ವಾಮಿ ವರಾಮೂರ್ತಿ ಪಂಜುರ್ಲಿ ಅನಾದಿಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಧರ್ಮ ಎತ್ತಿನ ಮಣ್ಣು ಪುಣ್ಯ ಎತ್ತಿನ ಜಾಗೆ ನಾಗನಡೆ ಸತ್ಪತಿ ಮಣ್ಣು ಯಾವರಾಯನ ಬತ್ ಕಾಲಡು ಬತ್ತದು ಊರ್ದಾರ ಉಂಗುಸ್ತ ಅರೌದಾರ ಜಡವಂತನ ವಿತ್ತು ಸ್ವಾಮಿಗಳ ಭೂಮಿ ತಾಯಿಗಳ ಗೋಚಾರಕ್ಕೆ ಗ್ರಾಮದ ಅಧಿಕಾರ ಮೇರೆಗೆ ಚಿತ್ರಣ ಎತ್ತರಡು ಗುಲ್ಲುದು ದೂರನ ಚಿತ್ರಣ ವಿಷ್ಣುಮೂರ್ತಿ ದೇವರನ್ನು ತುಂಬುದಿ ಒಂದು ಮಾಗನಡಿ ಒಗರ್ನಾಡು ಸಾವಿರ ಸೀಮೆಯ ಲಕ್ಷ್ಮೀನರಸಿಂಹ ದೇವರ ಚಿತ್ತನಂದು ಮತ್ತೊಂದು ಗ್ರಾಮದ ಅಧಿಕಾರ ಮೇರೆಗೆ ಚಿತ್ರಣ ಪಿಚ್ಚಾಂಡಿನ ಕತ್ತಲಿಗೆ ತರಕ ಒಂದು ಅಂಚನ ಉಳ್ಳಾಕುನ ಕತ್ತಲುಗಳ ತರಕ ಒಂದು ಭೂಮಿನೇ ತುಂಬುನ ಚಿತ್ತನ ಅಷ್ಟಕುಲ ನಾಗದೇವರನ್ನು ತುಂಬುದಿ ಒಂದು ನನ್ನ ಕುಟುಂಬದ ಮಣ್ಣುಗೂ ನನ್ನ ಕುಟುಂಬದ ನಾಗದೇವಿಯರು ನಾಗಬಿಮ್ಮೇರಿ ಚಿತ್ತಂತೆ ಚಿತ್ತನಂದು ಅಂತಂದು ಸತ್ಯನೆ ಇನ್ನಿತ್ತಾದ ದಿನ ದಾನಂಜಿ ಪ್ರಕಾರವಾದ ಪಾಂಡ್ಯಟ್ಟು ಸಂಸಾರದ ಕೋಟದಾತು ಬರ್ತುದು ಗೃಹ ಪ್ರವೇಶ ಮನ್ಪಾಯರು ಇನ್ನಿತಾತು ಬರ್ತು ನಿಕ್ಲೆ ಒಂದು ಕೊಂಡೆ ಪೇರು ಕೊರಡು ಸತ್ಯದ ಹೋಗಿಗೆ ನೋಡು ಸಾಯರಗಂಧ ಒತ್ತಡ ಅಂತಿಚ್ಚನ ನಿರ್ಧಾರ ಆ ನಿರ್ಧಾರ ಪ್ರಕಾರವಾದ ದೀಪಾಯನ ಚಿತ್ತನ ದಿನಮಾನಡ ಆಡು ಕರ್ತಿಚಿತ್ತನ ಕೈಲಿಡಿ ಗೋಪಾಯಿ ಗಗ್ಗಾರ ಲೆಪ್ಪಾಯಿ ವೀರ ಪನ್ಪಾಯಿ ಬಾರಿ ಪೀಪಾಯಿ ನೀರು ಒತ್ತಾಯ ನಂದರ ಸಾವಿರ ಬಗೆತ್ತ ಕಾರ್ಯಡು ಸಾವಿರ ಬಗೆತ್ತ ತಪ್ಪಾದಿ ತಪ್ಪುನು ತಪ್ಪಾದಿ ಒಪ್ಪುನು ಕೈಕೊಂಡೆ ವಿಷತ್ತ ಪಾಲು ಬತ್ತಿತ್ತನ ಅಂಡಲ ಶಂಕಚಕ್ರ ಗದಾಸ್ತೆ ವಿಷ್ಣುದೇವರನ ವಾಹನ ಚಿತ್ತನ ಗರುಡನವಾಗಿ ಆವಾರ ಬಂತದ್ದು ಸಂಸಾರದಲ್ಲಿ ಅಮೃತನ ಬಟ್ಟದು ಸ್ವಾಂಗಾರಾಮೂರ್ತಿ ಪಂಜುರ್ಲಿ ಜನರೇ ಬೆರ್ಗಡೆ ಚಿತ್ರ ಪಾರಿವಂತಲ್ಲಿ ಕೋಟಿ ಕುಪ್ಪೆ ಚೆನ್ನೈ ಕುಪ್ಪೆ ಕುಪ್ಪೆರ್ನ ಕುಪ್ಪೆ ಕುಪ್ಪೆ ಒಂಜಿರ್ಲಿ ಚಿತ್ರ ಪಾರಿವಂತಲ್ಲಿ ಅಂತಾನೆ ಸೌಮ್ಯಪ್ಪೆ ಕಲ್ಲುಟ್ಟಿ ಕೆಲ್ಲ ಬುತ್ತಿಗೆ ಮಾರನಾಡ ದೇಶದ ಲೆಪ್ಪನಂಚಿತನ ಪಾರಿವಿನ್ನ ಅಂತಲ್ಲಿ ಸತ್ತನೆ ಉಬಾರ ವೈಣೇರ್ ಲೆಪ್ಪನಂಚಿತನ ಪಾರಿವಿನ್ನ ಅಂತಲ್ಲಿ ರಾಮಗುಡ್ಡೆ ಗುಂಜಮ್ಮಜ ಲೆಪ್ಪನಂಚಿತನ ಪಾರಿವಿನ್ನ ಅಂತಲ್ಲಿ ಸ್ವಾಮಿ ಸತ್ತನೆ ಬಡ್ಡಗಟ್ಟೆ ರಾಯರ ಚಾವಡಿ ಲೆಪ್ಪನಂಚಿತನ ಪಾರಿವಿನ್ನವಂತಲ್ಲಿ ನನ್ನ ಔತಪ್ಪನಗ ಪಾಂಡಿ ಬೆಟ್ಟದ ಮಣ್ಣು ಮಗ ಪಾಂಡಿ ಬೆಟ್ಟದ ಗುರು ಹಿರಿಯಾಕ ಲೆಪ್ಪನಂಚಿತನ ಪಾರಿವಿನ್ನವಂತಲ್ಲಿ ಸ್ವಾಮಿ ಸತ್ತನೆ ದುವೇ ಶುಭಗಳಿಗೆ ದುವೇ ಶುಭಮೂರ್ತ ಆಕಾಶ ಬುಡ್ಲಿ ಭೂಮಿಡ ಒಂಡ್ಲಿ ಭೂಮಿನ ಬುಡ್ಲಿ ಶತಮಾತರಡ ಒಂಡ್ಲಿ ಶತಮಾತರ ಬುಡ್ಲಿ ಏರ್ದಿ ಬಲಿಟ ಒಂಡ್ಲಿ ಏರ್ದಿ ಬಲಿ ಬುಡ್ಲಿ ಇನ್ನ ಪ್ರತಿರೂಪಡ ಒಂಡ್ಲಿ ಇನ್ನ ಪ್ರತಿರೂಪ ಬುಡ್ಲಿ ಎಂಕಲ್ಲಕಂತ ಅರ್ಥ ವಿಮಾನದಲ್ಲಿ. ಸೇವೆ ಕಾಂತರೂಪ ಸತ್ಯನೆ. ಆಯ್ ಬತ್ತೇನಾ ಹೊಲ್ತಿಯಲ್ಲಿ ಅದೇ ತಿಪ್ಪಿಲೆ ಅವು ಗಡಿ ಬಿಡಿ. ಬೆಂಚ ಅಂದ ಕುಂಬಾನು ವರ್ಷಾದಿ ಬರ್ತದೆ ವರ್ಷಾದಿ ಪೋಂಡು ಕಾಲಾದಿ ಬರ್ತದೆ ಇನ್ಕೋಡಾಯನ ಕಟ್ಟತ್ತು ಯಾವ ರಾಯನ ಕಾಲೋಡು ಬರ್ತದೆ ಬಲತ್ತ ಉಂಗುತ್ತಂದು ಈ ಮಣ್ಣಿಡು ಬರ್ತದೆ ಗಜ ಉಂಡಿಲ್ಲ ಆತರ ಮನುಷ್ಯರಿಗೆ ಕಣ್ಣಿಚ್ಚಿ ಕಿವಿ ಕೆವಿಚ್ಚಿ ಬಣ್ಣ ಬಾಯಿ ಗ್ರಾಮದ ಜತ್ತ ಬಂದಾಗ ಗ್ರಾಮದ ಅಧಿಕಾರ ಮೇಲ್ಪಿಂಚಿತ್ತ ವಿಷ್ಣುಮೂರ್ತಿ ದೇವರೆಂದು ಮುದಿ ಒಂದು ಮಾಗನಡು ಒಗರ್ನಾಡು ಸಾವಿರ ಸೀಮೆ ಲಕ್ಷ್ಮೀ ನರಸಿಂಹ ದೇವರ ಚಿತ್ತನಂದು ಅಂತೊಂದು ಭೂಮಿಲೇ ತುಂಬುನ ಚಿತ್ತನ ಅಷ್ಟೊಗಲ ನಾಗದೇವರೆಂದು ಮುದಿ ಒಂದು ನನ್ನ ಗ್ರಾಮದ ಅಧಿಕಾರ ಮೇಲ್ಪಿಂಚಿತನ ಪಿಂಚಾಂಡಿನ ಕರ್ಸಲಿಗೆ ಒಂದು ನೀತ ಸಂಸಾರದ ದಾನ ಚಿಕ್ಕ ಸೇವೆಡು ಹೆಚ್ಚು ಕಮ್ಮಿ ಆದಿ ಸತ್ತನೆ ತಪ್ಪುನು ತಪ್ಪಾದು ಒಪ್ಪುನು ಒಪ್ಪಾದು ಕೊರ್ನಂಚಿತ್ತನ ಸೇವೆ ಪೊರ್ಲುಡು ಸ್ವೀಕಾರ ಮಂತೊಂದು ಗಗ್ಗಾರದ ಚಿತ್ತ ಸೇವೆ ಕಠಿಣ ಮಾಡಪ್ಪನ ಚಿತ್ತ ಪೊಟ್ಟು ಸತ್ಯದ ವಾಕ್ಯ ಸಾಯದ ಗಂಧ ಕೊಟ್ಟು ಚಿತ್ತನ ಪೊಟ್ಟು ಸ್ವಾಮಿ ಬಂಜುರ್ಲಿ ಪಾರಂಗಿ ಬಲ್ಲಾಲ ನೇರಂಗಿ ಬಲ್ಲಾಲ ಉಮ್ಮಂದನ ವಲ್ಲಾಲ ಉಮ್ಮರ್ನಲ ವಲ್ಲಾಲ ಅಂತಿಚಿತ್ರ ಪಾರಿಬಿನ್ನವಂತಲ್ಲಿ ಸ್ವಾಮಿ ಪಗಲ್ಲಟ್ಟಿ ಎಲ್ಲ ಬತ್ತಿಗೆ ಮರನಾಡ ದೇಶ ನೆಪುನಂಚಿತನ ಪಾರಿಬಿನ್ನವಂತಲ್ಲಿ ಸ್ವಾಮಿ ಸ್ವಾಮಿ ಕಲ್ಲಟ್ಟಿ ಬಂದಿರಲಿ ಒಟ್ಟಗಟ್ಟೆ ರಾಯರ ಚಾವಡಿ ನೆಪುನಂಚಿತನ ಪಾರಿಬಿನ್ನವಂತಲ್ಲಿ ನನ್ನ ಪಾಂಡಿಬೆಟ್ಟದ ಬಂದು ಬಂದಾಗ ಪಾಂಡಿಬೆಟ್ಟದ ಗುರು ಗುರುವಿರಾಟ ನೆಪುನಂಚಿತನ ಪಾರಿಬಿನ್ನವಂತಲ್ಲಿ ಇಂದುವೇಶುಮಗಳಿಗೆ ಇಂದುವೇಶುವ ಮೂರ್ತ ಆಕಾಶ ಬುಡ್ಲಿ ಭೂಮಿಡಾವನ್ಲಿ ಭೂಮಿನೂ ಬುಡ್ಲಿ ಶತವಾತರಡಾವಲಿ ಶತವಾತರ ಬುಡ್ಲಿ ಇವರ ಪ್ರತಿರೂಪಡಾವಲಿ ಇವರ ಪ್ರತಿರೂಪ ಬುಡ್ಲಿ ಏರಾಯ ಬಲಿತಾವಲಿ ಏರಾಯ ಬಲಿ ಬುಡ್ಲಿ ಸ್ವಾಮಿ ದೈವನಂತ ಪ್ರಾರ್ಥನೆ ಅಂತಂದು ಅಕ್ಲ ಪ್ರಾರ್ಥನೆಡಾವಲಿ ಅಕ್ಲ ಪ್ರಾರ್ಥನೆ ಬುಡ್ಲಿ ಇಂತಲ್ಲಕಂತನ ಅಪ್ಪೆ ಯಜಮಾನ We'll be right back. ನೋಡಿ ಕ್ರಮ ನೋಡಿ ಸತ್ಯದ ಗುರಿಯಲ್ಲಿ ಪುಣ್ಯ ಸ್ವಾಮಿ ಭೂತರಾಜರ ವಸ್ತುಂಡೆ ಮೂಡ ನರಸಿಂಹದೇವರ ಭಟ್ಟಾರ ವಸ್ತುಂಡೆ ರಾಮಕೃಷ್ಣ ದೇವರ ವಸ್ತುಂಡೆ ವಸ್ತುಂಡೆ ವಸ್ತುಂಡು ಮಾಮಲ್ಲ ಧರ್ಮಚ್ಛಾವಡೆ ಮಾಯಜಿರ ಕೂಡ ಮಾಯ ಮಾಯಜಿರ ಕೂಡ ರಾಜ್ಯದ ಕಲ ಚಿತ್ರವೇಜ ಮಾಡಿಸಿದ ಸೇವಿದ ಕೂಡ ಮಟ್ಟ ಕೂಡಿಚ್ಚಿನ ರಾಜ್ಯದ ಕಲ ಅಲ್ಲ ಕೂಡಿಚ್ಚಿನ ರಾಜ್ಯದ ಕಲ ಸಾವಿರ ಜಾತಿ ಎಪ್ಪತ್ತರ ಉತ್ತಮಗಳ ಬ್ರಹ್ಮ ಕಟ್ಟು ಬರಿಕೆ ಬಾಮುಡು ಎಲ್ಲ ಸಣ್ಣ ಪಟ್ಟಣ ಬಂತಂಡೆ ಧರ್ಮತ್ರ ಮಣ್ಣಂದ ಪುಣ್ಯತ್ರ ಸದಾ ಯೋಗತ್ರ ಸಂತಾನನಿಗೆ ಸೇವೆ ಗರ್ಭ ಮತ್ತು ಮಾಯದಲ್ಲ ಈ ಪೋತರು ವಿಶೇಷ ಮಾಡಿದ ನಿಗಲ ಸಿರಿಸಿಕರ ಸೇವೆ ಮಾಯ ಶುಭಚಂದ್ರ ಮೆಲುಗಳಿಗೆ ಧರ್ಮಚ್ಚಾವಡ ಇಂಜಿನ ಕೊಟ್ಟು ರಾಜ್ಯವನ್ನು ಶೇಷ ನಾಗರ ಮೆಲುಕೋ ಒಂದು ಧರ್ಮಚಾವಡಿಗಳನ್ನು ಕೊಟ್ಪಣಿನ ಸೇವೆ ಹದಿನಾಲ್ಕರ ಸಂತೋಷ ಪಣಿచిన ಬೇಜ ಈ ಸುಧಂದ್ರ ಧರ್ಮಚಾವಡಿ ಬೇಲುಡು ಎನ್ನ ಗುತ್ತಮಾಡದ ಮತ್ತಂಡೆ ಪಾಂಡ ಇದ್ಯಾಂಗ ಧರ್ಮಮಲ್ಲ ಪಾಂಡ ಸಂತಾನ ಸಮಸ್ತ ನಗರಗಳನ್ನು ಸುರಳಿಸಿ ಮಧ್ಯಸ್ಥರ ಗುರುವಾರ ಮೂರ್ತಿ ಇಡೀ ಭಕ್ತ ಕೂಡಿ ಭಕ್ತ ಸಂತಾನ ಆನಂದರ ಪನ್ನೊಂದು ಸಂತಾನಗಳು ಅಂತಿನ ಕೊಂಜರ ಬರ್ತೀರ ಮಾತ್ರ ಪಾಪ ಮಾಡಿದ ಕೈ ಸಂಕಟ ಯೋಗ ಕುಟುಂಬ ಸಂತಾನ ಗುರುವಾರ ಬೂಲಿಯರ ಮಾತ್ರ ಆನಂದರ ಕೊಂಡನಲ್ಲಿ ಒರಿಯಂದನಕಲೆ ಬುಕ್ಕರ ಇಡೀ ಕುಟುಂಬ ಸಂತಾನ ಸಮಸ್ತ ಇಡೀ ಭಕ್ತ ಸಂತಾನ ಚಂದ್ರ ಸತ್ವಾಲ ಹೊಲಾರ ಗೊತ್ತೀರಿ ಯಾಕೆ ಧರ್ಮಲ್ಲ ಸಣ್ಣದ್ರ ಕೊಂಡ ಭಕ್ತನ ಗೊತ್ತು ಮಾಡಸ ಸಂತ ಸರ್ವಿರ್ಲಂದು ದಲಿತ ಮನೆಯಲ್ಲಿ ಬಾರ ಅಂತಂದೆ ದೇವರ ಕೂಡಿ ಭಕ್ತಿಯರಿಗೆ ಬಾರ ಅಂತಂದೆ ಮಾಯಗಲ್ಲಿಟ್ಟು ಮಂಜಿರಳಿ ಮರ ಪುರಪುರ ಜಗತ್ತಿನ ಮರ ಭಕ್ತಿ ಮಾಮಲ ಹಂಚ ಒಂಜಿ ಸರ್ವ ರಟ್ಟೆತ್ತರಕ ಒಂಜಿ ಮೋನಗರಟ್ಟು ಕಣ್ಣಿತ್ತಿರಕ ಧರ್ಮಚ್ಚವಡ ಮಾಯ ನೀರುಪುಡು ಇನ್ನವಲ್ಲ ಸತ್ಯರಾದ ಒಂಜಿ ಮಾಚವಡು ಮಾಯ ನೀರುಪುಡು ಒಂಜಿ ಪಾರಿಡಿ ರಟ್ಟು ಜ್ಞಾನ ಮಾಯಗು ಪುಡ ಪೊಟ್ಟು ತಿರುಮಂತ್ರ ಸ್ಥಾನಮಾನ ಮನಮುಂಚ ಮಂದವಂಚ ಬಾಲಮಂಡಲ ದೀಪಾದು ಧರ್ಮಚ್ಚವಡು ನಿರ್ಮತನಣ್ಣ ಅನಾದಿಗಳ ಸತ್ಯಪ್ರಕಾರ ಕ್ರಿಯಾಗಳ ಹೈಟ್ ಅರ್ಧ ಮತ್ತು ಮಂಚ ಮಾಯನೆಂಕುಲು ಈ ಪೊತ್ತುರು ಒಂಜಿನ ಪೊಡು ತಿರುಮತನಡ ಮಾಯ ಅಪ್ಪೆಕಲ್ಲಿಟ್ಟು ಮನ ಪುರಪುಡು ಜಗತ್ತಿನ ಮನಮತನ ಮುಂಚ ಗಬಾಣದಗಳಿಗೆ ಎಂತ ಗೊತ್ತಂದು ಸಮುದ್ರ ತಂದು ಕಟ್ಟದ ರಾಜ ದೇವಾಗಿರ ಮಲ್ಲೆ ಹುಟ್ಟು ಕಟ್ಟ ಕೇಂದ್ರ ಹೊತ್ತುಲತ್ತು ಒಂಜಿನ ಕೊಡ್ತಿ ಮಾತ್ರ ಕೇಂದ್ರುಂಡು ನಾನು ಕೇಂದ್ರ ನಮ್ಮ ತೀರ್ಮಾನ ಕೊಡ ತೀರ್ಮಾನ ಸಂವಿಧಾನ ಮಕ್ಕಳ ತೀರ್ಮಾನ ಇನಿ ಮಾಯ ಕಲ್ಲಿಟ್ಟು ಜಗತ್ತಿನ ಮೇಲೆ ಮತ್ತೆ ಮಾಮಲ್ಲ ಸತ್ಯ ಆದಿಮೇನಾಂಶ ಭೂಮಿಯ ಪಶಮತನ್ನ ಕಲ್ಪವಂಚ ಜನ್ಮತಂತ್ರ ಮಾಯ ವೇಲೂರು ಮಹಾದೇವಿ ನಾರಾಯಣ ಮಾಡ್ತೇವೆ ಕಲ್ಲವನ್ನಾಡಿಗೆ ಕರಾಜ ಬಾರವೇರ ಭದ್ರವಂತ ಬಾಯ್ದ ಮೂರಾಗರ ಬತ್ತನ್ನ ನೀರು ಸಾತಂಡ ಒಟ್ಟುಟಿಯ ಪಡ್ತಾರೆ ಮುಂಡನ ತಂಡ ಮಕ್ಕಳ ಕಮ್ಮಗ ಮುಪ್ಪಗಳ ಮುರುಗಳ ಜೊತೊಂದು ಉಪಾರ ಕಲ್ಲ ಮಾಡುತ್ತಿದ್ದ ಹತ್ತತ್ತ ಮಂಡ ಯಾನ ಪಪ್ಪ ಪಂಡ ಪಟ್ಟೆ ಮಕ್ಕ ಪಡ್ತನಗ ಓಳರ ಗಣಪತಿ ಓಳುಡು ಮಮ್ಮ ಎಳಕೆ ಸರ್ವ ಗಣಪತಿ ಏಕೆಲ ಮಣ್ಣು ಬಣಂದ ಬೈಲು ಕಡಮೂಸನ ಮೇಲಕಟ್ಟ ಕಲ್ಲಕಂಕಲ ಅರುವಚ್ಚವಡಿ ಬರ ವಜ್ರಾಚಾರ್ಯ ಕೆಲವು ಜಿರಬತ್ತನ ಜಿನವೇಜ ಮಾಮಲ್ಲ ಜಾಗ ಪಾಡುಪಂಚಿನ ಪಡೆಕಲ್ಲು ಕಟ್ಟಾಯಂಚನ ಸ್ಥಾನಮಾನ ದೀಪಾಂಜನವನ ಮಂಚವು ಎಲ್ಲಿ ಪೊರ್ತಂತ್ರಿ ತುಳುನಾಡು ಮಾತಾಡೋದು ಮತ್ತು ಮತ್ತು ದೈವಗಳ ಇಟ್ಟು ಕಟ್ಟಿ ನೀವು ಜತ್ರ ಬಗ್ಗಲು ಕೊಡ್ತಾರೆ ಮಾಯತ್ತು ಗ್ರಾಮ ಗ್ರಾಮ ದೀವಾದರುಳ್ಳ ಜಾಗ ಜಾಗ ದೀವಾದರುಳ್ಳ ಕುಟುಂಬ ಸತ್ಯರು ಈ ಪೊರ್ತು ಮಾತ್ರ ಆ ರಾಜ್ಯದ ಬಿರಾಜ ಬಂದಾಗ ನೀ ಮಾಗರಡು ಇಂಜಿನ ಕೊಡು ಊರೇನ ಮರಬತ್ತಂಡ ಒಂದು ನಾರಾಯಣ ಸಂದರ್ಭ ಮೈಲ ಅವನು ದೇವರ ದೇವತ್ತಂಡ ಉಳ್ಳಾಕಗಳಿಗೆ ಮತ್ತು ಅತಿಕ್ಕಾಮಲು ಇತ್ತಾಡ ಧರ್ಮಣ ಬತ್ತಂಡ ದಿನಾನಾಗ ಮೇಲೆ ಚಿತ್ತ ಬತ್ತಂಡ ಈ ಮನೆ ಬಂದಾಗ ಭೂಮಿದ ನಾಗದೇವಿ ಮೂಲ ವಯಸ್ಸಂದ ಭೂಮಿ ತುಕ್ಕಣ ದೇವ ಅಕ್ಕೇತಿ ಬೇಟಿ ಬತ್ತಂಡ ವಿಚಾರಣೆ ನೆನಪು ಬತ್ತಂಡ ಇದು ಬಿಡು ರಾಹುಲ್ ನಾಗನ ಧರ್ಮಣ ಬತ್ತಂಡ ಎನ್ನನ್ನ ಪಂಚಿನ ನೆನಪು ಬತ್ತಂಡ ದಾಮರದ ಮೋಡ ಸಂತಾದ ಗುರಿ ಜಕ್ಕನ ಆಧಾರ ಬತ್ತಂಡ ಈ ಮಣ್ಣ ಮಾತ್ರ ಭಕ್ತಿ ಕೋಟೆ ಸಂತಾದ ಕೇಂಡಿ ದಿನ ಕರ್ತ ಕೈಲಿ ಮಂತ್ರ ಮುರುತ ಜಪಡಾಯ ಬಂಡಾರ ವಿಕ್ರಮಾದ ನಿಕಲ ಕನ್ನಡ ಮಣವಿತ್ತು ಮಾಯಂಜಿನ ಮಗಿನ ಇಬ್ಬರು ಈ ಪೊತ್ತು ಒಲಿಬೋದು ಸಿರಿ ಬರ್ತದೆ ಅಸ್ತಮಾನ ಭಾಸ್ಕರೇ ಉತ್ಸವ ಜನಕ ಬರ್ತಾ ಬೋದು ಈ ಪೊತ್ತು ಸಂದರ್ಭ ಮಾಯ ವಿಷಯಗಳೇ ಬರುವ ಅಮೃತಗಳು ಯಾಕೆರುಂಡೆ ಓ ಅಂಚಿತ್ತನಲ್ಪ ಅಂಚಿ ತರುವಾಲದೆಗಿನ ನಿಕ್ಲಿ ಎಂಕ್ಲೆಡ ಮದಿಪೇರ ವಿಷಾಮೃತ ಮದಿಪೇರ వంಡ ಎಂಕ್ಲೆ ಮದಿಪೇರ ಅಸಾಧ್ಯವಾಯಿತು ಅಂಚಿತ್ತನಲ್ಪ ಅಜ್ಪಗಲ್ಲಿಗೆ ಕಾಲ್ಗಲ್ಲಿಗೆ ವಿಷ ಬತ್ತಿತ್ತು ಅಂದ್ಲ ಶಂಖಚಕ್ರ ಗದಾಸ್ತಿ ವಿಷ್ಣುದೇವರ ವಾಹನ ಗರುಡನ ಬಾಯಿಗೆ ಆವಾರ ಸಂಸಾರಕ್ಕೆ ಅಮೃತನ ಕೊರೋದು ನನ್ನ ಪ್ರಾರ್ಥನೆ. ಭಾರತ ಸಂಸಾರ ಸ್ವಾಮಿ ದೇವರ ಒಂದು ಇರುಪಡದ ದೀವದ ಕುಡಿಯಟ್ಟು ಮದಿಪುಣ ಯೋಗ ಮಾತ್ರ ದೈವಗಳ ಸಂಸಾರ ನಕ್ಷತ್ರಗಳು ಕೂಡ್ತು ಬರ್ತಾನೆ ಆರು ಮಾತ್ರ ಬಾಲ ಸಂಸಾರಕ್ಕಾಗಿ ಈ ಮಾಡಿರ್ತ ಮನಡು ಮದಿಪುಣ ಯೋಗವನ್ನು ಮದಿಪೇ ಮಾಣಿಕ ದೇವನೇ ವಜ್ರಾನ ಅಂತಾನೆ ಮದಿಪು మీద ಮಾಯತ್ತಿ ಮದಿಪುಲ ಮಾಯನ ನೀರು మీద ವತ್ತಕ್ಕೆ ಕೋಯಿಗಳ ಪಾದ ಬರ್ತಾ ಸರಿ ಶ್ರೀಮಂತರಣ ಇಲ್ಲಿ ವಿಷಯಗಳಿಗೆ ಅಮೃತಗಳಿಗೆ ಕೇಳುಂಡೆ ಇಲ್ಲ ಸ್ವಾಮಿಗಳ ಭೂಮಿಗಳ ಗೋಚರಿಸಿದ ವಿಚಾರ ಭಕ್ತರು ಸಂಸಾರಕ್ಕೆ ಹೊರಗುಳಿಸಿಗಳ ವಿಷಯಗಳಿಗೆ ಬರ ಪಂಪಂಜಿನ ಆತ್ಮದ ನಮಗೆ ಕುಂಜಿರು ಕೂಡ ಆತ್ಮದ ಕಾಲಗಳ ವಿಷಯಗಳು ಬರ್ಕೊಂಡಿದ್ದಾನ ಗರುಡ ಭಾಗ ಬರಮಂತ ಅಮೂರ್ತ ಜಾಗಗಳ ನಮ್ಮ ಬಿಟ್ಟಬಲ್ಲ ಭಕ್ತಿಂಚಿನ ಭಕ್ತರಿಗೆ ಬಾಸ್ಬೋದು ಅಮೂರ್ತ ರಕ್ಷಪಾತ್ರೆ ಬೇರಾದು ಧರ್ಮ ಚಾವಡಿ ಮಾಡಿಟ್ಟು ಮನಡು ಇಡೀ ಕುಟುಂಬ ನಮ್ಮ ಮಾದರಿ ನಮ್ಮ ಮಾದರಿ ಗ್ರಾಮದ ಕೈಯರು ಸತ್ಯತ್ರ ಕಲ ಪುಣ್ಯತ್ರ ನಮ್ಮದು ಹತ್ರ ಎಲ್ಲ ಕೊಟ್ಟಬೇಡ ನಮ್ಮದು ಹತ್ತಿರ ಸುತ್ತಾರ ಬೆಚ್ಚಿರ ಕೊಡ್ತು ಅಸ್ತ ಮತ್ತು ಬತ್ತಿರ ಕೊಡ್ತು ನಾಡಕ ತಾಲೆ ಊರು ಆಚಿರ ಕೊಡ್ತುಗಳಿಗೆ ಸ್ವಾಮಿ ಮಕ್ಕಳು ಭೂಮಿ ತಾಯಿನ ಆಧಾರ ಭೂಮಿಗೆ ತುಂಬೊಂದು ಬರ್ತಾರೆ ನಾಗ ಬೆರ್ಮನ ಸತ್ತಿರ ಬತ್ತದು ಸಂಸಾರ ಸಾಣಿತ್ಯ ಸಮ್ಮಕ್ಕಳು ಒಂದು ಬರ್ತೆ ಈ ಮುಹೂರ್ತಗಳಿಗಡೆ ವರ್ಷ ಪೋಡು ಕಲಾದಿ ಬರ್ತೀನಿ ಕಲಾದಿ ಪೋಡು ವರ್ಷ ಬರ್ತೀನಿ ವರ್ಷಾರ್ಥ ಮೆಚ್ಚಿ ಕಾಲಾದ ಆಗಾಭೋಗ ಅಂಜಾಕರಣ ಬತ್ತಿಗೆ ಮಾಯಲಕ್ಕಲಾದಲ ಎಲ್ಲ ಭಕ್ತಗಳಿಗೆ ಭಕ್ತಿ ಪೂರ್ವಕವಾದ ವೈಭವದ ಸೇವೆನೆ ಬೇರೆ ಕೂಡ ಪ್ರಬಲ್ಯವಾದ ಬಾಯಲಕ್ಕಳು ಉಂಡಾவது ಬತ್ತಿಂಚಿರ ಕೊಡ್ತು ಸೊಲೆ ಈ ಮುಹೂರ್ತಗಳಿಗಡೆ ದಾತನ ಸಂಸಾರ ಗುಡಿ ಯೋಗ ಬರ್ತದೆ ಏಕಲೆ ಕಜ್ಜಿ ಭಾಗ್ಯ ಬತ್ತಿಂಚಿರ ಕೊಡ್ತು ಬೆಂಕಿ ಪಳೆ ತಮ್ಮಲಾರ ಬತ್ತೆ ಅತ್ತೆರ ಪತ್ತೆರು ಮಾಮಿ ಮಮ್ಮಲ ತಗೆಯ ತಗರ ಏಕ ರೀತಿಯ ಸಂಸಾರ ಏಕ ರೀತಿ ಬಿತ್ತದೋ ಜಾಗದಾಧಿಕಾರ ರೈತರ ಕುಟುಂಬದ ಸರ್ವಶಕ್ತಿಗಳ ಹೊಂದಿಕೊಂಡ ಬೇರುಕೋರಡು ಬೇಟ ಸಂಪದ ಬಲ ಸಪ್ತಾರ ಪಟ್ಟಣವನ್ನು ತೀರ್ಮಾನ ಕೊರದು ಈ ಮೂರು ಸಗಲಿಗಳಿಗೆ ವೈಭವದ ಸೇವನ ಮಾತ ಕೊರಂದು ಬರ್ತೀರಿ ದಾದನ ಸಂಸಾರ ಗುಂಜಿ ಯೋಗ ಎತ್ತಲೆ ಗಂಜಿ ಭಾಗ್ಯವತಿ ನಿತ್ಯ ಕೊಡ್ತು ಮಯ ಸಂದರ್ಭ ಈ ಮೂರು ಸಗಲಿಗಳೇ ವಿತ್ತನಾರದೇ ರಾಮನ ಬೈತು ಭೂಮಿ ತಾಯಿನ ಆದ್ರ ಬತ್ತನ ಭೂಮಿಯಲ್ಲಿ ತುಂಬೊಂದು ಬತ್ತನ ನಾಗ ಬಿಡ್ತಾರೆ ಸಿದ್ಧರ ಮತ್ತು ಸಂಸಾರ ನಿತ್ಯ ಸನ್ಮತ್ತನವನ್ನು ಬತ್ತಿಂಚ ಕೊಡ್ತು ಬಂದಿಸ್ತಾರೆ ಮಾಯ ಭಕ್ತಗಳಿಗೆ ಮೂಡಾಯಿ ವೆಂಕಟರಾಮನ ಬಟ್ಟಾಯಿ ನರಸಿಂಹದೇವರಿಗೆ ಭೇಟಿ ಕೊಡೋಣ ಮೂಡಾಯಿ ಗಂಟಾದವರಿಗೆ ಬಟ್ಟಾಯಿ ಕಡಾಲವರಿಗೆ ಬೆಳಕಾಯಿ ನೀಲೇಶ್ವರ ಬೆಳಕಾಯಿ ಬಾರ್ಕೂರು ಭಟ್ಟ ಪಂಚವರ್ಣನ ಮಣ್ಣು ಪರಶುರಾಮನ ಸೃಷ್ಟಿ ಪವಿತ್ರ ವೈದ್ಯನ ನಮ್ಮ ಈ ತುಳುನಾಡು ನಮ್ಮ ರಾಜ್ಯದ ಉಳ್ಳ ಅಂದಿರ ಕಟಾಕ್ಷ ಗಜಮೂರ್ತಿ ನಿತ್ಯ ನಾಗಬಿರ್ಬನ ಸುತ್ತ ಅವನಿಗೆ ರಾಜ್ಯ ಒಡೆಯ ಒಂದೊಂದೇ ಮಾಗಣಕ್ಕೆ ಪಯಣ ಬಂದೊಂಡೆ ಮೂಡಾಯಿ ನರಸಿಂಹದೇವರು ಒಂದಾನಂತೆ ಬಟ್ಟಾಯಿ ಕಟ್ಟಾಸ ದೇವರ ಧರ್ಮಣ ಬಂದೊಂಡೆ ಜನ ವಿಷ್ಣುಮೂರ್ತಿ ದೇವರನ್ನ ಅಷ್ಟಪಾದ ತಗಣ ತಗೊಂಡೆ ಗ್ರಾಮಕ್ಕೂ ಜತ್ತ ಬಣ್ಣಕ ಗ್ರಾಮ ಅಧಿಕಾರ ರಾಜ್ಯ ಬಿಟ್ಟಾವಣೆ ಮಾಯಕದ ಭೇಟಿನ ಕೊರೊಂಡೆ ಇನ್ನೊಂದು ಪಾಂಡಿತ್ಯ ಧರ್ಮಿತ್ರ ಚಾವಡಿಗೆ ಬಲತ ಉಂಗುಷ್ಟ ಏರಿದ ಯಾವತ್ತ ಗಜವೂರ್ದು ನಿಜ ಲೆಕ್ಕಾಚಾರ ಕಂಡ ನಿತ್ಯ ನಾರಾಯಣ ಸಿಟ್ಟು ಭೂಮಿ ಇಲ್ಲ ಭೂಮಿ ಇದು ತುಂಬೊಂದು ಉತ್ತರಾಡ ಹಾಕವಿರುಂಬೆಗಳ ಮಾಯಲಿಂಗ ಮಾತ್ರ ಗೋಚರ ಈ ಮಣ್ಣಿಗೆ ಬಣ್ಣದ ತಾಲತ್ತ ನಾಗ ಬಿರುಮೇರ ಹಂಸನೋದು ಊದಿದ್ದಾನೆ ಭೂಮಿ ಅಧಿಕಾರ ಭೂಮಿ ಚಿಕ್ಕನಂತ ಇವ ಕನ್ನಡ ಕೇಸರ ಕಸಾಲ ನೇಪುಣ ಬರ್ತದೆ ರಾಜ್ಯ ಬಿತ್ತವಣಿಗೆ ಮಾಯಕದ ಭೇಟಿಯನ್ನು ಕೊರಂಡೆ ಭಾರಿ ಮತ್ತೊಂಡೆ ಎಲ್ಲ ತಗೇಸಿದ ತಿಳ್ಕೊಂಡೆ ಈ ಭೂಮಿಗೂ ಮುಖ್ಯ ಅದು ಒಂಜಿ ಹಿರಿಯ ಸಂಸಾರ ಧರ್ಮವನ್ನು ಮತ್ತೊಂಡೆ ನಿಕ್ಕನ್ನ ಮನದ ಬೇರೆಯನ್ನು வெಟ್ಟவுண்டே ಸಂಸಾರವನ್ನು ಮತ್ತೋಡ ಮಾಯ ಮತ್ತೆ ಈ ಮುಹೂರ್ತಗಳ ಕಡೆ ದೇವಲ ಕೊಡದೆ ಒತ್ತೆ ಭೂಲೋಕ ಜತ್ತೆ ಭೂಲೋಕ ಜಪ್ಪ ಪರಮಾತ್ಮ ಬಂಜುಳ್ಳಿ ಬಂಜುಳ್ಳಿ ಪರಮಾತ್ಮ ನಾಮ ಒಂದು ಬತ್ತಿತ್ರ ಮಾಯ ಭೂಲೋಕ ಬ್ರಹ್ಮತ್ವ ಅಲ್ಪಬುಂಡಿ ಗ್ರಂಥ ರೂಪಬುಂಡಿ ಜಾತಕ ವಿದ್ಯನ ಕಿರಣಗುಳ ತೀರ್ಥದ ಮೇರೆಗಳೋ ಉಳ್ಳಿತ್ತ ಊದ ಬಂಡಿತ್ತ ಬರಬಡ ತೀರ್ಮಾನಿತ್ತಂಡ ನೂಪಾಲು ನೂದಾಲು ಅಸಾನೆ ಅಂತಿರ್ತಾರೆ ಈ ಪಾಂಡಿತ್ಯ ಧರ್ಮಚವಡಿಗೆ ಎಲ್ಲ ಸನ್ನಿಧಾನಗೂ ಯಾರಲ್ಲ ಮರ್ಯಾದಿಕರ ಮೊದಲಿಗೆತ್ತ ಪೊರ್ತುಗಲ್ಗೆ ಬತ್ತಿರುತ್ತೇರೆ ಲೆಕ್ಕಾಚಾರ ಬರ್ಕೊಂಡು ಬರುತ್ತೆ ಅವಳ ಪೊರ್ತುಗಲ್ಗೆ ಬರ್ತದೆ ಎಂಕೆಲ್ಲ ಸಾಣ ಮಂಡಿಗಳ ಮದುವೆ ಮತ್ತೊಂದು ಪೊರ್ತುಗಳಿಗೆ ಈ ಮುಹೂರ್ತಗಳಿಗೆ ತೆರಲ ನೂಲ್ಪೋಳು ಬ್ರಹ್ಮತ್ತನ್ನು ಎತ್ತುಕೊಂಡು ಆಡುವಂತೆ ಅರಸು ಬಲ್ಲಕಲ ಕಟ್ಟಿ ಜೈನ ಮಕ್ಕಳದು ಜಂಚ ಸಮದರಿಗೆತ್ತ ಸಮದರಿಗೆ ನಂಡ ಒಂಜಿ ಗೊತ್ತು ರಡ್ಡು ಗೊತ್ತು ಗೊತ್ತು ಗೊತ್ತ ಆಜಿ ಗೊತ್ತು ಗುತ್ತು ಗೊಜ್ಜಿ ಬಂಟೆ ಕಮಲ ಗೊಜ್ಜಿ ಬುಟ್ಟರೆ ಬಾಕ್ಯ ಗೊಜ್ಜಿ ಬಾರೆ ಬಂಟಸ್ತಿಗೆ ಮರ್ಯಾದಿ ಗುತ್ತುರ್ದು ಸೊಟ್ಟ ಲೆಕ್ಕ ಸುತ್ತಾರ ಲೆಕ್ಕಾಚಾರ ಮರ್ಯಾದಿಲ್ಲ ರಾಷ್ಟ್ರತ್ತ ರಾಷ್ಟ್ರೀಯ ಮಟ್ಟವನ್ನು ಬತ್ತೆ ಅವನ ಈ ಮೂರ್ತ ಕಡೆ ಕಡೆ ನಮ್ಮೊಂದು ಬತ್ತಿನ ಪಾಂಡಿತ್ಯ ಧರ್ಮ ಚಿತ್ರ ಚಾವಡಿದ ನಮ್ಮೊಂದು ಬತ್ತಿನ ಕುಟುಂಬ ಲೆಕ್ಕಾಚಾರ ಬರೋ ಇಲ್ಲ ಇತ್ತಲೇ ಮಹಮಲ್ಲ ಬಲತ ಲೆಕ್ಕಾಚಾರ ದೇವದ ಬತ್ತಿತ್ತಿರ ವರ್ತಕರಿಗೆ ಈ ಮೂರ್ತಗಳಿಗೆ ನಮ್ಮೊಂದು ಬತ್ತಿನ ಬೆಂಕಿ ಪಳ್ಳೆ ತಮ್ಮಲಾರ ಬತ್ತೆ ಅತ್ತೇರು ಪತ್ತೀರಿ ಮಾಮಿ ಮರ ತಗಡೆ ತಂಗಡಿ ಹಣ ತೆರಳದನ್ನ ಪುಟ್ಟಾಣೆ ಕೊಟ್ಟ ಪಾಂಡಿತ್ಯ ಧರ್ಮ ಚಾವಡಿದ ಎನ್ನ ಕುಲಕೋಟಿ ನೋಡು ಒಂದು ವಾರದಲ್ಲಿಟ್ಟುಕೊಂಡು ಮೊದಲಿಗೆ ಮೊದಲಿಗೆ ಅವನ ಲೆಕ್ಕಾಚಾರ ಇತ್ತಲ್ಲ ಮುಹೂರ್ತಗಳಿಗೆ ಉಳರ ಗೊತ್ತುಂತಾರ ದಸರೆ ಮಹಮಲ್ಲ ಮಾಡ್ತಾ ಲೆಕ್ಕಾಚಾರ ಗೊತ್ತಿಲ್ಪ ಕೊಂಡಾಡುತ್ತೆ ನನ್ನ ಸಾಣದ ಮಕ್ಕಳನ್ನೇ ತಗೊಂಡಾಡುತ್ತೆ ಮೂವಳಿ ಮುಳಿಯ ಭಗವತ್ ಚಕ್ರಳೆ ವಿಚಾರ ಮಾಡ್ಕೊಂಡೆ ನೂಲ್ಪಾಲು ಚೂರಳೆ ವಿಚಾರ ಮಾಡ್ತಾರೆ ಗೌಡಪಿತ್ತ ಮರಳೆ ವಿಚಾರ ಮಾಡ್ತಾರೆ ದೆಯ್ಯಗುಣಗಳ ಆರಂಭಿಸ್ತದೆ, ದೇವರುಗಳ ಆರಂಭಿಸ್ತದೆ, ಕುಂಭದಮ್ಮರ ಆರಂಭಿಸ್ತದೆ, ನಮ್ಮದು ಹತ್ತಿರ ಕುಟುಂಬ ಆರಂಭಿಸ್ತದೆ. ದಸರೆ ಪಂಡದ ಭಕ್ತರ ಭಕ್ತಿಯನ್ನಕ್ಕೆ ಕಮ್ಮಿ ಆದಿಪ್ಪು, ಆನಂದ ಭಕ್ತರ ಭಕ್ತಿಯನ್ನಕ್ಕೆ ಹೆಚ್ಚಿಗೆ ಆದಿಪ್ಪು. ಅರವೂರು ಬರ ಒಬ್ಬರು ಬರ ಮಗನೇ ನಮ್ಮದು ಭಕ್ತನ ಭಕ್ತ ಕುಟುಂಬ ಒಬ್ಬರನ್ನು ಎತ್ತಿಕೊಂಡಾಡು ಎತ್ತಿಕೊಂಡಾಡು. ಮೊದಲಿಗೆತ್ತ ಮೊದಲಿಗೆ ದಾದರ ಈ ಸಮೇತ ಬರ್ತಗಳೇ ಮಾಯ ಮತ್ತೆ ಬರ್ತಗಳಿಗೆ ದಾದರ ನಿಖಿಲ ಪಚ್ಚಿ ಅಷ್ಟು ಪೆಚ್ಚಿ ಮಾರಣಿ ಪಾಂಡಿತ್ಯ ಧರ್ಮಚಾವಣಿ ಭ್ರಮಕೊಂಡಾರೆ ಗೋದಾವರಿ ಮಕ್ಕಳ ಸಾಣ ಮುಂಡೆಗಳ ಬತ್ತಾಯಂದ್ರ ದರ್ದ್ರ ತಾರೆ ಮಪ್ಪಾಂಚ ಕಬರೊಳ ಜಬಳಾಂದ್ರ ಬಾಲಬಂಡರ ಏರಾಂತಿರ ಬರಲೇ ಬಟ್ಟಾಂತಿರ ಸುದ್ದಾಂದ್ರಿಗೆ ಇಳಿತ್ತಿನ ಬಲಿ ಇಳಿತ್ತಿನ ಸುತ್ತಿಗೆ பொற்பாய்ந்திரன் விட பாய்ந்திரன் இல்லை பாய்ந்திரா கட்டாயத்திர கண்ணிನೇಮ ಪಾಂಚ ಬಿಡೆ ಅಣಿಕಟ್ಟು ಆಯ್ತಾ ಸಿರಿಕಟ್ಟು ಸಿಂಗಾರ ಅತ್ತರಕಾರ ಪಂಚಮೂರ್ತಗಳಿಗೆ ವಿಮಾರ್ತಗಳಿಗಳೇ ಮೂಡಾಯ ಕುಡುಮಡೆ ಎಲ್ಲ ಗುರು ಮಂಜುನಾಥ ಜಲದ ಸಿಂಗಾರ ನೇತ್ರಾವಾಗಿ ತೀರ್ಥಕೊಂಡು ಬಂದ ಲೆಕ್ಕಾಚಾರ ಮೊಡ ಕಾಡ್ಲಿದ್ದ ಪಾಡುಗಕ್ಷಿಗಳು ತಮ್ಮ ತಮ್ಮ ಗೂಡುಲು ಗುಡ್ದು ತಮ್ಮ ತಮ್ಮ ಘೋಷಣೆ ಬದಲಾಗುತ್ತೆ ಸಮಯ ಸಂದರ್ಭ. ಈ ಮುಹೂರ್ತಗಳಿಗೆ ಮಾಯ ಚಿತ್ರ ಗೊತ್ತು ಬಂದರಡು ಕಂಪಣ ಬತ್ತಂಡರು ಬಲ್ಲಿಡ ಕೊಲ್ಪು ಬತ್ತಂಡರು ಮಲ್ಲಿಗೆ ಗೂಡು ಸಿಂಗಾರ ಮತ್ತೊಂದು ಕಂಚಿ ಕಡಬುಟ್ಟು ಬಟ್ಟೆ ಬಿಡಾರ ಮತ್ತು ತಾಯಿ ಮತ್ತೊಂದು ತೋಟದ ಬಳೆ ಅಡಕದ ಹೂವು ಕಾಡ ಕೋಡು ತೋಡ ನೀರು ಇದು ಆರಾಧನೆ ಪ್ರತೊಂದು ಹತ್ರ ಪಾಂಡಿತ್ಯ ನಮ್ಮ ಕುಟುಂಬ. ಈ ಮುಹೂರ್ತಗಳು ಒಂದು ವಾರ ಕಳಿಸಿದವನು ಇರುವಾರ ಬತ್ತ ಗಿಳಿಸೇವನೆ ಕೈಕೊಂಡೆ ಮುತ್ತಾರ ಬತ್ತ ಅಣಿಕಟ್ಟದ ಐತ ಸಿರಿಕಟ್ಟು ಸಿಗರ ರುಂಡದ ಮುಟ್ಟು ರುಂಡದ ಕೋಡೆ ಕೈಟಿ ನಾಗಚಂದ್ರ ಕಟ್ಟಿನ ಧಾರಣೆ ಮತ್ತೊಂಡೆ ಸಂಸಾರ ಸಾನಿಚಂದ್ರ ಮತ್ತೊಂಡೆ ಎಂತ ಮಾಯ ಉಂಡವನ್ನು ಮತ್ತೆ ಗೊತ್ತು ಪಾಪ ಪುಣ್ಯ ಧರ್ಮ ಧರ್ಮ ವಿಷ ಮೃತ ಅವು ಎಪ್ಪೆಲೆ ಜಪ್ಪೆಲೆ ಇತ್ತು ಕೊಳ್ತದ ಹೂವ ಇತ್ತು ದಂಟದ ಹೂವ ವಿಷ ವೈದ್ಯವೇ ಅಮೃತ ಹೊರಗಡೆ. ಕೆಟ್ಟ ಮದಿಪು ಮಾಯಲೆ ಮದಿಪು ಮದಿಪೇ ಮಾಣಿಕ್ಯಾನ್ ಫಲಕಚಾರ ಜೀವದ ಮತ್ತಿತ್ರ ಮಾಯ ಅಂಟಲ್ಲ ರಾಜ್ಯನು ಸೇಜ ಮಂತನ ನಾಗಡೆ ಮಡಿಕೊಂಡೆ ಇನ್ನು ಮದಿಪು ಮಾಡತ್ತಿರಗೊಳದ ಕೃತ್ಯ ಸತ್ಯ ಮಂಜುಳಿಯ ಯಾವ ಕಾಲದ ಮಣ್ಣ ಯಾವ ಕಾಲದ ಅರಿವಣ ಪೂರ್ವಕಾಲದ ಮಣ್ಣು ದಿವಾಗಲಿನ ಕಲೆಣ್ಣ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಗೋಡೆ ಮುಟ್ಟಲ ಬಾಂಡಿಟ್ಟು ಇದರ ಬಚ್ಚ ಹೊಟ್ಟಿಗಳ ಗುರಿಯಿರಬೇಕು ನಮ್ಮೋಂಡರೆ ಮಾಯಲಂಕರನ್ನು ಬರೋದು ಮತ್ತಿತ್ಯ ಬರ್ತಗಳಿಗೆ ಮಾಯ ತಿರುಗಳು ಮದಿಪುದುಲೈ ಆನೆ ತಿರುಗಳು ಅಂಕುಶದುಲೈ ಕುದುರೆ ತಿರುಗಳು ಲೈ ತಬಲೈ ಕುದುರೆಗೆ ಲಯ ತಬಲ ಆನೆಗೆ ಅಂಕುಶದವಲ ಮಾಯಗೂ ಮದಿಪುದವಲ ಮಾಯಲ ಮದಿಪುಳ ಮಣ್ಣಿಡಬರ ಮಾಯಗೆ ಬಂದಿಡಬಲೆ ಈ ಮುಹೂರ್ತಗಳಿಗೆ ಸ್ವಾಮಿ ಬಂದಿರಲಿ ಪಾಪ ಪುಣ್ಯ ಕರ್ಮ ಧರ್ಮ ವಿಷಾಮೃತ ಮಾದಿಪಾಣ ಕಚ್ಚಾರೋಡು ಕೇಳುವ ಉಪ್ಪು ಪುಳಿ ಖಾರ ತಿಪ್ಪಣಂತೆ ಜೋಗ ಮಾಡಿ ಭಕ್ತಿ ಸಂತಾರ ಶಕ್ತಿ ದೈವಯಾನ ಐದು ಸೊರಣ ಮಕ್ಕಳಿಗೆ ಅಸಾಧ್ಯ ಒಣಪು ಮಾತ್ರ ಮಾಯ ಮತ್ತೆ ಅಂಚಿತ್ರ ವಿಷತ್ತ ಬಾಲೆ ನಮ್ಮದು ಪತ್ರ ಕುಟುಂಬಗಳ ಈ ಪಾಂಡಿತ್ಯ ಧರ್ಮ ಚಾವಡಿಗಳ ಜರಿ ಜರಿ ಚಿತ್ತಿಲ್ಲ ಮಧ್ಯ ಮಾರ್ಕೊಡುತ್ತವೆ ಗರುಡ ಬಾಯಿ ಮಾಡ್ಕೊಡ್ತು ತಪಗೀಡು ಬಾರದ ಬರ್ತಿ ಕೀರ್ತಿ ಮರಬಾದ ಕೊಡ್ತು ಸತ್ಯ ಸತ್ಯ ಮರಪತಿ ರಾತ್ರಿ ಮಾಯ ಪರಿಹಾರ ಮಾಡಿಕೊಡ್ತು ಉಡಾರ ಬಟ್ಟ ರೋಗ ಮೈಟ್ ಪುಟ್ಟ ವಾದಕಾರ ಬತ್ತಿ ಕರೆದು ನನ್ನ ದಂಬ ಬೆಚ್ಚ ಕಾರವನ್ನು ಕೊಡುತ್ತಾದುಕೊಂಡು ಧರ್ಮದ ಕಾರ್ಯ ನ್ಯಾಯದಿಂದ ಆತ್ಮಹತ್ಯ ಕಾರ್ಯಗಳು ಗ್ರಾಮ ಎಂದು ಕೊಡ್ತದ ಬೇಳೆ ಕೊಡ್ತೊಳ್ಬೇಕು ಆತ ಕೊಡ್ತದೆ ನಮ್ಮ ಮೊದಲಿಗೆತ್ತ ಮೊದಲಿಗೆ ದಸರಾ ಕೆಂಚ ನಾವು ಓದುತ್ತಾರಲ್ಲ ಓಳೆ ಹಾಕೊಳಕ್ಕೆ ಓದೋಣ ಅಂತ ಕಟ್ಟಿ ಮೊದಲಿಗೆತ್ತ ಇನ್ನು ಓದುತ್ತರ ಓದಲೇನೆ ಓದುವಂತಿನ ದೈವ ಇಲ್ಲ ಕೇಳಂತೆ ಸಂಸಾರ ಅಪ್ಪಣ ಭಕ್ತಿ ಸಂಸಾರ ಗೊತ್ತೇನೆ ನಿಖಿಲ ಭಕ್ತಿಯಿಂದ ಶಕ್ತಿಯ ಲೆಕ್ಕಾಚಾರ ಜೀವನ ಹುಟ್ಟು ಕಟ್ಟ ನಿಗ್ರಮತ್ತನ್ನ ನನದ ಮುಖ ಕಚ್ಚ ಕಾರವಾರ ಕೊಡುತ್ತಲ್ಲ ಸಂಸಾರ ಧೈರ್ಯದ ವಾಕ್ಯ ಅಂತ ನಿಖಿಲ ಮದಿಪತ್ತ ಮಾಡಿ ಮಾಯ ಮತ್ತು ಹೋದೆ ಈ ಮೂರ್ತಗಳಿಗೆ ಮಾಯಲಕ್ಕ ಉಣ್ಣೊಂದು ಬತ್ತಿ ಪುಸ್ತಕಗಳಿಗೆ ತರಿಕಾರಾಜ್ಯ ಕಟ್ಟು ಬಡಕಾರಾಜ್ಯ ಹುಟ್ಟು ತರಿಕಾರಾಜ್ಯ ಮಲ್ಲಿಟ್ಟು ಬಂದಿಡಿ ಬಡಕಾರಾಜ್ಯ ಒದ್ದ ಬಂದಿಡಿ ಮಾಮಾಂಕ ಮನವೊಂದಿದೆ ಅವಳೋ ಪಾರಂಗೆ ಬಲ್ಲರು ನೇರಿಗೆ ಬಲ್ಲರು ಉಮ್ಮಂದ ಬಲ್ಲ ಕುಕ್ಕಲ ಬಲ್ಲರು ನಾಲ್ಕು ಬುಡದ ಕಟ್ಟು ಕೊಡುತ್ತಂಡೆ ನಾಲ್ಕು ಬಲ್ಲ ಕಟ್ಟು ಪ್ರೌಢ ದಿಕ್ಕದೇಶ ನಾರಾಜ್ಯ ಪಾಡಪತ್ರಗಳಿಗೆ ಅವಳ ಬದ್ಧ ಕಟ್ಟ ರಾಯರ ಮತ್ತೆ ನರಸಿಂಹದೇವರ ಭೇಟಿಯಾಡೆ ಕಲ್ಲುಟ್ಟೆನ ಭೇಟಿ ಕೊಡದು ದಿಕ್ಕದೇಶ ನಾರಾಜ್ಯ ಪಾಡಪತ್ರಗ ಜಗಯ ತಂಗಡಿ ಕಲ್ಲುಟಿ ಬಂದಿರೋ ಲೆಕ್ಕಾಚಾರ ಮುಹೂರ್ತಗಳಿಗೆ ಕೊಡ ಈ ಮುಹೂರ್ತಗಳಿಗೆ ಇಲ್ಲಿಲ್ಲ ಬದಲಿ ಗುಡ್ಡ ಗುಡ್ಡ ತಾರ ಗುಡ್ಡಗಟ್ಟೆ ಕಲ್ಲಡ ಪಡ ಒಂದು ಹಲವಾರು ಗಿಡಟ್ಟು ಕೆಲವಾರು ಪಿಕ್ಚರ್ ಮತ್ತು ನಿರ್ಮಾಣ ಮತ್ತೊಂದು ಈ ಬಾಂಧವ್ಯ ಕುಟುಂಬಾಧಿಕಾರದ ಕಲ್ಲುಟಿ ಬಂದಿರೋ ಲೆಕ್ಕಾಚಾರ ಮುಹೂರ್ತಗಳಿಗೆ ಒಂದು ರಾಜಕುಟಿತ ಕಲಾಧಾರಿ ಪೌದಿ ತನ್ನ ದಿಗರ್ದಿ ನಿನ್ನೆಗಳ ಬಂದ ಕಟ್ಟ ಮಾಡಿಸಿ ಈ ಮುಹೂರ್ತಗಳಿಗೆ ಹತ್ತಾರ ಕೊಂಡೆ ರಣಾಗ್ರಭಯ ರಣಾಗ್ರದ ಗಡಿ ಪಾಡಿಯ ಗಡಿ ತಾರನೆಜ್ಜಿ ಹೊರಕ ಬಿಚ್ಚಿನೆಜ್ಜಿ ದೈವ ಬತ್ತಿಲ್ಲ ಬೆಟ್ಟಿನ ತೆರವುಗಳಿ ಒಡ್ಡಿನೆಜ್ಜಿ ನಮ್ಮದು ಬತ್ತಿರ ಪಾಂಡ್ಯ ಮತ್ತೆ ಅವರ ಸತ್ತದ ತೀರ್ಮಾನ ಇತ್ತಲ್ಲ ಗಡಿಕಲ ನಾನು ಹಿಂಗೆ ನೊಡಿಕಲ ಉಪಾಯ ಓ ಬಂಜಿಡಿ ಜನನ ಬಿರಿಟ್ಟು ಮರಣ ಎದುರಿಟ್ಟವರಣ ಮುಕ್ಕಾಲು ಮೂಸಿ ದಿನದ ಬಾಳುವೆ ಪಣದ ಕಚಾರ ಪೋಪುಣಾಯನ ತರಣದು ಒಂದು ಬರ್ಪುಣಾಯನ ಬಂಜಿನದು ಒಂದು ಕಲ್ಲುಟಿ ಬಂಜಿನ ಮಾಯನ ಕಲಾಂಡ ಈ ಮೂವತ್ತು ಅವಳ ಅಚಿತ್ರ ಗಡಿತವಾದ ಈ ಮಣ್ಣಲ್ಲಿ ಜರೆ ಜರೆ ಈ ಮಣ್ಣದ ಸಂಸಾರದ ಕಡೆಗೆ ಏರಾಯನ ಸುಮಣೆ ಮುನ್ನೆ ತೆತ್ತಿರ ಗಡಿತವನ್ನು ಸಂಸಾರ ಪಟ್ಟವೆ ನೋಡಿತವನ್ನು ಜಾಗವನ್ನು ಸಂಸಾರ ಪಟ್ಟುವುದು ನಾನು ತುಂಬ ಕಚ್ಚ ಕಾರ್ಯಗಳು ಈ ಮುಹೂರ್ತಗಳಿಗೆ ಸುತರ ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರಿಗೆ ಬಲಿ ಏರಿದ ದೇವಸ್ಥಾನ ಎಂಕುಲ ಶಕ್ತಿಗೆ ಬಲಿ ಏರಿದ ಸೇವೆ ಕಲಕಚ ನಿಯಮದ ನಿಯಮ ಪ್ರಕಾರ ತುಳುನಾಡ ಕಟ್ಟಡೆ ಮಾಯಡವಾಡಿച്ച ಚಡಿತು ಮಾಯದ ಕಡಿಕು ಯೋಗದ ಗಂಧಬತ್ತುವೆ ರಾಜ್ಯದ ಬಲಿ ಕೂಡ ರಾಜ್ಯದಲ್ಲಿ ರಾಜ್ಯಮಗನ ಬಾಬುಳ್ಳೆ ಶಿವಕುಡ ಪತ್ರ ಕನ್ನೊಂದು ಚಡಿಕಂದ ಕುರುಪುರ ರಾಜಮನೆ ಬಿಡಾಪ ರಾಜ ಬಿಡಾಪ ಮನುಡು ಕಲಿಕೆ ನನ್ನ ಬ್ರಹ್ಮತ್ಯನನ್ನ ಬೈದೆ ಭಕ್ತಿ ತೀರ್ಮಾನ ಚಾವಡಿ ಅಲ್ಪ ಮೊದಲಿಗೆ ಕಲಸಕತ್ತ ಪುಣ್ಯಾಸನ ಆ ರೂಪೋಡು ದೇವರಿಗೆ ಕರ್ತಂಬ ಮಾಡದೇವರ ದಯೆಗೆ ಹಾಕಿದ್ರೆ ನಮ್ಮಲ್ಲ ಆಯ್ತು ಕಲಸನೆ ಕರೆಕೋಣ ಇದೆ ಮಾಡದೇವರ ದಯ ಮತ್ತೊಂದು ಅದರ ನಂತರ ಬ್ರಹ್ಮದ ಬಗ್ಗೆ ತೀರ್ಥ ಬ್ರಹ್ಮತ್ತ ಧರ್ಮದಂತ